ಹಲೋ, ವೆಲ್ಕಮ್ ಬ್ಯಾಕ್. ವೆಲ್ಕಮ್ ಬ್ಯಾಕ್ ಟು ಕನ್ನಡಾಸ್ ವರ್ಲ್ಡ್. ನನ್ನ ಅಮ್ಮ ಬಂದರು ಹಿಂದೆ. ಹಲೋ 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 ಹಲೋ. ಆಗೊಮ್ಮೆ ಎಂತ ಒಂದು ಕ್ಷಣಕ್ಕೆ ಬಂದು ಹೋದೆ. ಬಸ್ ಜಸ್ಟ್ ಒಂದು ಪಾಸ್ ಆಗಿ ಹೋದಾಗೆ ಆಗಿದೆ. ಅಮ್ಮ ಮೆಲ್ಲದಿಲ್ಲಮ್ಮ ಅಂತ ಎಂಚಿನಯ್ಯ ನಾನು ವಿಡಿಯೋ ಕಾಲಲ್ಲಿ ಇದ್ದಾನೆ. ಸಚಿನ್ ಇದ್ದಾನೆ ನಮ್ಮ ಜೊತೆ. ಸಚಿನ್ ನೋಡಿ ಪೋಮರಂಚಿ ಬೇರೆ ಗೊತ್ತಲ್ಲ ಅಮ್ಮ ಮೆಲ್ಲದಿಲ್ಲ ಏರು ಏರು ಆರು ಏರು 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 ಯೂಟ್ಯೂಬ್ ಲೈಕ್ ಮಾಡಿ ಶೇರ್ ಮಾಡಿ ತುಕ ಎಂಚಿಕೋರು ಅಂದೆ ಫಾಲೋ ಮಾಡಿದ್ರೆ ಅನ್ಫಾಲೋ ಮಾಡಿ ಏರುದು ತುಕ ನಮಸ್ತೆ ಕರ್ನಾಟಕ ಏನ ಪರಿಚಯ ಬೇಡ ನೆಟ್ಟುಲ್ಲರ ತಾಯಿಟ್ ದಸ್ಕತ್ ಮೂವಿಡಲ್ಲ ಇರ್ತುಲೆ ದಸ್ಕತ್ ಮೂವಿಡು ತೂತಾರ ನಿಕಲು 4 ಜನ ಟೋರಿ ಗೊತ್ತಾಂಡ ಇತ್ತೆ ಗೊತ್ತಾಂಡ ಕರೆಕ್ಟ್. ಇತ್ತೆ ಪಿರಕ ಹಳ್ಳಿಡೆ ಉಳ್ಳೆ. ಹಾಯ್ ಹನ್ಸಿಕಾ, ಸುಮಯೋಗಿ, ಎಂಚುಲ್ಲರ್, ಬಬುಲ್ ಇಂದ ಬುಲ್ಪ ವಾಯ್ಸ್ ಪೂರ ಆನ್ ಉಂಡು ಮಾರೆ. ಒಟ್ರಸ್ ಪಾತಿರ್ದಿ ನಿನ್ನಾನೆ ಮರ್ಯಾದೆ ಪುಲಿ ಇಂಬಿಯನೆ ಪಾತಿರ್ನೆ ಅಂಚ ಪೂರ ಅವೇ ಇಂಬಿಯನೆ ಪಾತಿರ್ನೆ ಬಾಸೆ ಜನ ಯಾನತ್ತು. ಹಾ ಇನ್ನು ಬೇಗ ಬತ್ತೆ. ಲಚ್ಚು ಜೆತ್ತದಲ್ ಏನಾನು ತೋಪೋಚಿ ಮಾರೆಯ ಇಂಬಿಯನ ಮೊಬೈಲ್ ಫ್ರಂಟ್ ಕ್ಯಾಮರಾ ಇದ್ದದ್ದು ಮಂಗಾನ್ ಮಾತ ಇತ್ತಿನಕ್ಲೆ ಪೂರ ತೋಜವಿ ಮನೋರಿ ಬತ್ತೆ ತೋಜಬ ಮನೋರಿ ಬರೋ ಒಂದಿಲ್ಲ ದೂರ ಅರ್ದು ಬಲ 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 ಬಲ. ಗ್ರ್ಯಾಂಡ್ ವೆಲ್ಕಮ್ ಸಂಜಯ್ ಮಣಿ ಕಾಪಿ ಕಾರ್ಡ್. ಎಂಚಿನ ದಾದ ಸ್ಪೆಷಲ್ ಇನ್ನಿ ಸ್ಪೆಷಲ್ ಶಿವರಾತ್ರಿ ಅವೇ ಸ್ಪೆಷಲ್. ಹಾಯ್ ಶಶಿ ಸುಜಾತ ಹಲೋ. ಕೋಡೆ ಗಲಾಟೆ ಮಂತ್ರ ಜನ ಬತ್ತಂಡು ಯಾಕಡೆ ಬತ್ತಿತ್ತಂಡು ಎಂಕ ಕಡೆ ಲೈವ್ ಜಾಸ್ತಿ ಇಪ್ಪರ ಆಯ್ಜಿ ಐ ಕ್ಯಾನ್ ಲೆಫ್ಟ್ ಆಯ ಅವರಾನೆ ಬತ್ತದ್ರ ಅಪ್ಪ ಅಪ್ಪಗ ಬತ್ತೇರ ಅಪ್ಪ ಇತ್ತೆ ಒಲ್ಲೆ ಗಲಾಟೆ ಮಲ್ತನಾಯಿ ನಲ್ಲ ವೈಜಿ. ಅಸಿಫಾ ಹಲೋ. ಸುಜಾತ ವನಸಾಂಡ್ ಎನ್ನ ಇಲ್ಲ ತಂಚ ಬೇಗ ವನಸಿನಿ. ವೆಜ್ answer the question. What are the things you can never eat for breakfast? Answer this. I will give 1000 super chat. ವನಸಾಂಡ್ ಇಂಕ ಗೊತ್ತುಜಿ ಆನ್ಸರ್ ಗೊತ್ತುಜಿ. ವನಸಾಂಡ್ ಇನ್ನಾಂಡೆ ಪ್ಲೇಟ್ ಆ್ಯಂಡ್ ಸ್ಪೂನ್ ಅಲ್ಲೇ ಪಂಡೇರ್ ಪ್ಲೇಟ್ ಆ್ಯಂಡ್ ಸ್ಪೂನ್. ದಾದ ಸ್ಪೆಷಲ್ ವೆಜ್. ಆನ್ಸರ್ ಈಸ್ ಲಂಚ್ ಆ್ಯಂಡ್ ಡಿನ್ನರ್. ಓಹೋ ಓಕೆ. ಭವ್ಯ ಎಂ ಹಲೋ, ಹೇಗಿದ್ದೀರಾ ಎಲ್ಲರೂ? ಇನ್ನಿದಾಯ್ತಾ ಕನ್ನಡ ಪಾತಿರಡ ತುಳುಟು ಪಾತಿರಡ? ಹಾಯ್ ಪ್ರದು ವ್ಲಾಗ್ಸ್. ತುಳು ಓಕೆ, ಪರಿಚಯ ಉಂಟ. ಪ್ರದು ವ್ಲಾಗ್ಸ್. ಚೈತ್ರ ಕುಲಾಲ್ ಹಾಯ್. ಬಾಲೆ ಉಲಲ್ ಬಾಲೆ ಜಿತ್ತಲ್ ಅಂಚಲ ಇವಾಗ ಬರೀನ
ರಜೆನಾ ಶಾಂತ ಪ್ರವೀಣ್ ಮೂಲ್ಯ. ಶಿವರಾತ್ರಿಗೆ ರೆಡ್ಡೆ ಫಿಲಮ್ ಪಾರ್ದೇರು ಓಲ್ಡ್ ಫಿಲ್ಮ್ ಅಂತ ಪಾರ್ದೇರು ಇಂತುದೇ ಬಾಕಿ. ಹೇಗಿದ್ದೀರಾ? ನಾನು ಸೂಪರ್ ಆಗಿದ್ದೇನೆ, ನೀವು ಹೇಗಿದ್ದೀರಾ? ಇವತ್ತು ಮನೆಯಲ್ಲಿ ಸಚಿನ್ ಮತ್ತು ಸಂಜು ಇಬ್ಬರು ಕೂಡ ಇದ್ದಾರೆ. ಹಸ್ಬೆಂಡ್ ಇಲ್ಲಾಗೆ ಪಪ್ಪ ರಶ್ ಫ್ರೈಡೆ ಪೊಪ್ಪೆ ಫ್ರೈಡೆ ಇಂದು ಎಲ್ಲತ್ತೆಲಂಚ್ ಪೊಪ್ಪೆ ಎಲ್ಲತ್ತೆಲಂಚ್ ಪೋಂಡ ಇಂಚಿಗೆ ವಾಪಸ್ ಮಂಗಳವಾರ ಬರ್ತೀನಿ. ಈಗ ಹಳೆ ನ್ಯೂಸ್ ಎಟ್ಟೆ ಕನ್ನಡ ಪಾತ್ರೆ ಬರ್. ಥ್ಯಾಂಕ್ ಯು. ಅಮ್ಮ ಒಳ್ಳೆಯರು, ಅಮ್ಮ ಒಳ್ಳೆ ಉಲಾಯ್ ಅರು ಅರ್ನ ಮಿಷಿನ್ದ ಮಿತ್ತು ಮೊಬೈಲ್ ದೀತೆ ಅರೆ ಸ್ಟಿಚಿಂಗ್ ಮಾದೊಂಡಿಗೆ ಅಂಚ ಸ್ಟಿಚಿಂಗ್ ಕಟ್ಟಿಂಗ್ ಮಲ್ತೊಂದುಲ್ಲೇರು ಫುಲ್ಲು ಬಾಲೆ ಓಲಲು ಕೋಡೆದಾಯನ ಸುದ್ದಿ ಜಗಡ್ ಬತ್ತಿತ್ತೆ ಓಡಿ ಬತ್ತಂಡತ್ತ ಅಲ್ಲೇ ಬತ್ತಂಡು ಕೋಡೆದಾಯಿ ಉಲ್ಲೆ ಉಲ್ಲೆ ಜೀವಡ್ ಉಲ್ಲೆ. ನಾನು ಯಾವ ಭಾಷೆಯಲ್ಲಿ ಬೇಕಾದರೆ ಮಾತಾಡ್ತೇನೆ ನನ್ನ ಯೂಟ್ಯೂಬ್ ಚಾನಲ್. ನೀನು ಹೇಳಿದ್ದಿಂತ ಹೇಳಿ ನಾನು ಕನ್ನಡದಲ್ಲಿ ಮಾತಾಡ್ಲಿಕ್ಕೆ ಆಗಲ್ಲ. ಈ ಪಂಪ ಬಂಡದ ಕನ್ನಡ ಪಾತ್ರ ರಾಪ್ಚಿ ಗೊತ್ತಾನತ್ತ ಎಂಟರ್ಟೈನ್ಮೆಂಟ್ ಮಾತ ಬತ್ತ ಅಕ್ಕ ಇಂಚ ಉಲ್ಲರಿ ಯಾನ್ ಸೂಪರ್ ಈರೆಂಚ ಉಲ್ಲರು ಏರಾವು ಅವು ಇಲ್ಲ ಕೆಲವು ಭಾಷೆ ಜನ ಮಾತ ದಾಲಂತರ ಕಾಪುಚಿ. ನೀವಿರೋದು ಕರ್ನಾಟಕ ಆಗಿರ್ಬೋದು, ನಾವಿರೋದು ತುಳುನಾಡು. ಸೊ ನಾನು ತುಳುವಲ್ಲಿ ಮಾತಾಡ್ತೇನೆ, ಕನ್ನಡದಲ್ಲಿ ಮಾತಾಡ್ತೇನೆ, ಅದು ನನ್ನ ಇಷ್ಟ. ಇದು ಯೂಟ್ಯೂಬ್ ಚಾನಲ್ ಕರ್ನಾಟಕ ತುಳುನಾಡು ಆ ಥರ ಇಲ್ಲ, ಇದು ವರ್ಲ್ಡ್ ವೈಡ್ ಯಾವ ಲ್ಯಾಂಗ್ವೇಜ್ ಬೇಕಾದರೂ ಮಾತಾಡ್ಬೋದು. ಅದು ಅವರವರ ಯೂಟ್ಯೂಬ್ ಚಾನಲ್ ಅವರವರ ಯೂಟ್ಯೂಬ್ ಚಾನಲ್ ಅವರವರ ಇಷ್ಟಕ್ಕೆ ಸಂಬಂಧಪಟ್ಟದ್ದು. ಓ ತುಳುಟ್ಟೆ ಪಾತೆರ್ವೆ ದಾಯ್ತ ಆಪುನ್ ತುಕ್ಕ ಆಗ ಅರ್ಥ ಆಯ್ಜಿಂದ ಆತೆ ಪೋಂಡು ಆಯ್ ಭಾಷೆ ಜನ ಆಗ ಅರ್ಥ ಆಪುನತ್ತೆ ಆಗ ಕೋಡೆ ಮಲ್ಲ ಜಂತಲಕ ಪಂಡೆತಾ ಕೋಡೆ ಮಲ್ಲ ಜಂತಲಕ ಪಂಡೆ ಇನ್ಸ್ಟಾಗ್ರಾಮ್ ಅಡು ನಂಬರ್ ಪಾರ್ದೆ ಪಂಡದು ನಂಬರ್ಲ ಪಾರ್ಜಿ ದಾಲ ಇಜ್ಜೆ ಆಗ ಆತ ಧೈರ್ಯ ಎತ್ತನೆ ನಂಬರ್ ಪಾರ್ದ್ವಿ ಮಸ್ತ್ ಜನ ಕೇಂಡರೆಂಡ ನಂಬರ್ ಕೊರಿಯನ ಪಾತೆರಿಯರ ಅಂದು ಪಾತೆರ್ರಾಗ ದಂಬೋಡೆ ಐಕೆ ನಂಬರ್ ಪಾರ್ದ್ಜೆ ಕೋಡೆ ಇನಿ ಫುಲ್ ತುಳುಟೆ ಪಾತೆರ್ ದಾಯ್ತಾನೆ ಮಾಡ ಮೆಸೇಜ್ ದಾದಂಡು ಮೆಸೇಜ್ ಬೈಜ್ಜಿ ಆಗ ಆತ ತಾಕತ್ತಿಜ್ಜಿ. ಫಾರಿನ್ ಮಂಗ ಕರ್ನಾಟಕ ಅಮ್ಮಗೆ ಹಾಯ್ ಆರು ಬತ್ತದು ಪೋಯಿರು ಪಾಸ್ ಆದಾಂಡು ಆರು ಸ್ಟಿಚಿಂಗ್ದ ಬೇಲೆ ಒಂಚೂರು ಬಿಸಿ ಇಲ್ಲೇರು ಹಂಚಾದು ಆಯ್ತು ಆಯ್ತಾ ಬಿಡ್ತೀನಿ ಕಮೆಂಟ್ ಮಾಡಿ ಸಯ್ಯಡೈ ಆಯನ ಕಮೆಂಟ್ಗೆ ಏನು ಪೆರ ಬಲ್ಲಿ ಪಾಡೋ ನಿಪ್ಪಾಡು ಕೊಡದಲ್ಲ ಕೊಂಚ ಎಂಟರ್ಟೈನ್ಮೆಂಟ್ ಆಯ್. ಆನಂದ್ ಅವರೇ ಹಲೋ ಎಂಚೊಲ್ಲಾರು ಬಾಬು ಎಂಚೊಲ್ಲಲು ಅಲ್ಲಿ ಚೆತ್ತಲು ಹಾಗ ಇದ್ದೀಯ ಅಕ್ಕ ನಾನು ಸೂಪರ್. ಇನಿ ರಜೆನ ಇರೇಕ್ ಎಸ್ ರಜೆ ಮಲ್ತೀನಿ. ಸಚಿನ್ ದಾಲೇಜಿ ಮನಸ್ ಬಂತೋನು. ಹಾಯ್ ಸೃಷ್ಟಿ ಬಿ ಹಲೋ. ದೂರಲ ಪೋಯರ ಇಜ್ಜ ರಜೆಟ್ ದೂರಲ ಇಜ್ಜಿ ಮಾರೆ ಇಲ್ಲ ಲ್ಯಾಂಡ್ ಒಂಚಿ ವೀಡಿಯೋಸ್ ಮಾತ ಮಲ್ಪರ ಉಂಡು ಕೆಲವುದ ಪ್ಲ್ಯಾನ್ ಮಂತದ ಅವೆತ್ತ ಪೂರ ಪ್ಲ್ಯಾನ್ ಆವಡಾತಿ. ಸೊ ಅವು ಮಾತ್ರ ಬೊಕ್ಕ ದಾಲೇನಿ ವಿಶೇಷ ಪೂರ ದಾಲೆಜ್ಜಿ ವ್ಲಾಗ್ಗಳ ವೀಡಿಯೋ ಮಲ್ತದ ಪಾಡೋದು ಆತೇನಿ ನಿಕ್ಲೆ ಒಂಜಿ ಕಂಟೆಂಟ್ ಕೊರ್ಲೆದುಕ ಮಲ್ಪೆ. ಕೆಲವುದಕ್ಲೆ ಹೇರ್ ಕೇರ್ ಸ್ಕಿನ್ ಕೇರ್ ಪೂರ ಪಂಡರು ಇನಿತ ವ್ಲಾಗ್ಡ್ ಪಾಡ್ರೆ ತೂಪೆ ಮನ ವೀಡಿಯೋ ಶೂಟ್ ಆವಡಾತೆ. ಇನಿತ ವ್ಲಾಗ್ಡ್ ಹೇರ್ ಕೇರ್ ಇಜ್ಜಿಂದ ಫೇಸ್ ನೆತ್ತ ಸ್ಕಿನ್ ಕೇರ್ದ ಪಾಡ್ರೆ ಎಂಚ ಉಲ್ಲರು ಯಾನ್ ಸೂಪರ್ ಉಲ್ಲೆ ಇರೆಂಚ ಉಲ್ಲರು ಆಯ್ಗೊರಿಗೆ ಜೋರು ಮರ್ಲು ಶುರು ಆತನು ಆಯ್ಕೆ ದಾಲ ಬೇಲೆ ಇಜ್ಜ ಅನ್ನತ ಆಗಿತ್ತೆ ಕನ್ನಡ ಪಾತೆರ್ಜತ ಇಕ್ಕಾಯಗ ಬೆಚ್ಚ ಆಯ್ ಕೊಟ್ರಾಸಿ ಪಾಡೊಂದುಲ್ಲೆ ಪಾಡು ಆಯ್ಗೆ ದಾಲ ಬೇಲೆ ಇಜ್ಜಿಂದು ನಮಕ್ ಮನ್ಪರ ಬೇಲೆ ಮಸ್ತ್ ಉಂಡು. ಸೊ ಅಡೆಗೆ ಬುಡ್ದು ಬಿಡ್ಪುನು ಆತೆ. ಬೆಸ್ಟ್ ಲೈವ್ ವಿಡಿಯೋ ಬೆಸ್ಟ್ ಲ್ಯಾಂಗ್ವೇಜ್ ಥ್ಯಾಂಕ್ ಯು. ದಾಲ ಕ್ವೆಶನ್ಸ್ ಇತ್ತನ ಪಲ್ಲೆ 44 ಜನ ಜಾಯ್ನ್ ಆಗ್ತಾರೆ ಒಂಜಿ ಲೈಕ್ ಒಂಜೆ ಬೈದನ
ಫಾಸ್ಟ್ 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 ಎಲ್ಲ ಇಜ್ಜರ ಮಾರೆ ಏನವ್ರು ಈಯನೆ ಬರೋನುಂಡು ಒಟ್ರಾಸಿ ಮರಲೇ ಬೇಲೆ ಬಾಲೆ ಜೈದಲ್ ಆಯ್ ಕೋಡೆ ರಕ್ಷಿತ್ಗೆ ಬ್ಯಾಡ್ ಕಮೆಂಟ್ ಮಲ್ತೊಂದಿತ್ತೆ ಪ್ರಶಾಂತಿ ಅಂದ ಅಂಚಿನಕ್ಲಿಗೆ ಅಂಚಿನನೇ ಬೇಲೆ ದಾಲನ್ ಪರಗಪ್ಚಿ. ಶಿವರಾತ್ರಿ ಹಬ್ಬದ ಶುಭಾಶಯಗಳು. ನಿಮಗೂ ಕೂಡ ಶಿವರಾತ್ರಿ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು. ವನಸಾಂಡಿ ನಾಂಡೆ ಶ್ರೀಧರ್ ಮಗಳು ಜೆತ್ತಲ್ ಉಲ್ಲ ದಾದಕ್ಕೇನು ಗೊತ್ತಾಪುಚ್ಚಿ. ಏರುಂದು ಏರೆ ಗೊತ್ತು ಬಾಸಿಜ್ಜೆ ಈಗ ಹಾಗೆ ಕನ್ನಡ ಪಾತಿರುಡಿಗೆ ಕೋಡೆಲ್ಲ ಭಯಂಕರ ಪಾತಿರ್ದೆ ಲೈವ್ಡ್ ಕೋಡೆದ ಲೈವ್ ತೂಲೆ ಗೊತ್ತಾಪ ಒಟ್ರಾಸಿ ಪಾತಿರ್ದೆ ಲೈಕ್ ನನ್ನ ಈ ದಿನ ಮಾಮಿ ಒಳ್ಳೆರು ಮಾಮಿ ಅರ್ನ ಇಲ್ಲಲ್ಲೇರು ಯಾನ ಅಪ್ಪ ಇಲ್ಲಲ್ಲೇ ಅಮ್ಮನ ಇಲ್ಲಲು ಇರಕ್ಕೆ ಏರಾಂಡಲ ಯಕ್ಷಗಾನದ ಫ್ಯಾಮಿಲಿ ಉಂಡೆ ಖಂಡಿತ ಇಜ್ಜಿ ಕೋಡಂಜಿ ಯಕ್ಷಗಾನದ ಒಂದು ಮಲ್ತೆ ಆರ್ಟಿಕಲ್ ಮಂತಿದ್ದೆ ನನ್ನ ಪುದರ್ ಮರಸ್ತನ ಮಾತ್ರ ಎಂಚ ಉಳ್ಳಾರು ಯಾನ್ ಸೂಪರ್ ಎಂಚ ಉಳ್ಳಾರು ಇನ್ನ ಕ್ವೆಶನ್ ಮಾತ್ರ ಬರ್ಪುಜಿತ್ತೆ ಬ್ಲಾಗ್ಡ್ ಬರ್ಪುಂಡು ಯಾನ್ ಮಾರ್ಚಿಡ್ ಬೊಕ್ಕ ಕ್ವೆಶನ್ ಪಾಡುದಿಲ್ಲ ತಿಂಗಳು ಒಂಜಿ ಕ್ವೆಶನ್ ಅಲ್ಲ ಕೇನೋಡುದಿಲ್ಲ ಖಂಡಿತ ಕ್ವೆಶನ್ ಕೇಂಬೆ ದುಂಬುದಲ್ಲಕನೆ ಕಂಟಿನ್ಯೂ ಆಪುಂಡು ವೀಡಿಯೋಸ್ ಮಾತ ಬೊಕ್ಕ ಕೆಲವು ರಿಕ್ವೆಸ್ಟೆಡ್ ವೀಡಿಯೋ ಎಲ್ಲ ಪಂತಾರೆ ಐನಾತ್ ಬೇಗ ಹಾಡುವೆ. ಥ್ಯಾಂಕ್ ಯು ಇಂಚನೆ ಸಪೋರ್ಟ್ ಮಲ್ತೊಂದು ಉಪ್ಪುಲೆ ಅಮ್ಮ ಇಂಚೊಲ್ಲೇರು ಸೂಪರ್ ಶ್ವೇತಾಚಾರ್ಯ ಹಲೋ ಬ್ಲಾಕ್ ಮಲ್ಪುಲೆ ಅಕ್ಕ ಏನು ಆಗೆನ್ನ ಯೂಟ್ಯೂಬ್ ಬ್ಲಾಕ್ ಲಿಸ್ಟ್ ಇಡ್ಲಾಗ ಪ್ಲೇಸ್ ಇಜ್ಜಿ ಅಕ್ಲೆಗೆ ಅಂಚಿನ ಬೇಲೆ ಪೋರ್ಟ್ ಪೂರ ಬ್ಲಾಕ್ ಮಲ್ಪನ ಪೂರ ದಾಯ್ದಕ್ಕೆ ಸೈಯಡೆ ಅಂಚನೆ ಇಪ್ಪಣ ಇದನ್ನ ಊರು ಹೋವಕ್ಕ ಎನ್ನ ಊರು ಪುತ್ತೂರು ಇತ್ತೆ ಮಾಣಿರುಳ್ಳೆ ಇಲ್ಲು ಸ್ವಲ್ಪ ಮಾಣಿ ಹಾಯ್ ಪಿಂಕಿ ಅಕ್ಕ ಹಲೋ ದಿನೇಶ್ ಎಂಚೊಲ್ಲರು ರಂಜಿತ್ ನಾಯ್ಕ್ ಹಲೋ ದಿವ್ಯಾ ತುಳುನಾಡು ವನಸಾಂಡ್ ಇಂಕ್ಲ ವೆಜ್ ವನಸಾಂಡ್ ಸಂಡೇ ಮಂಜೇಶ್ವರಗ ಬಲೆ ಕೀರ್ತೇಶ್ವರದ ಬ್ರಹ್ಮಕಲಶ ಯಾನು ಕೀರ್ತೇಶ್ವರ ಪನ್ನ ನೆನ್ಪಾಂಡು ಯಾನು ಹೊರ ಅಲ್ಪ ಬೀಚ್ ಉಂಡತೆ ಕೀರ್ತೇಶ್ವರ ಹೊರನದ ಅನಬೈದ ಇಬ್ಬಕ ಬತ್ತಿನೇ ಜನ ಅಂಚಿಗೆ ಖಂಡಿತ ಹಲೋ ಸಿಸ್ ವನಸಾಂಡೆ ಇನ್ನಾಂಡೆ ರಂಜಿತ ನಾಯ್ಕ ಅಕ್ಕ ಪಲ್ಲೆ ಹಾಯ್ ಅಕ್ಕ ಜೀವಿತಕ್ಕನ್ ಮೀಟ್ ಆಯ್ರೈಜೆ ಜೀವಿತ ಮುರಾನಿ ಒಂಜಿ ವಾರ ಏನಾತ್ತೆ ನಾನು ಮೀಟ್ ಆದ ಎಂಕ್ಲು ವಾಪಸ್ ಏಪ ಗೊತ್ತಿಜಿ ನಾನು ಮೋಸ್ಟ್ಲಿ ಇಲ್ಲಲ್ಲ ದಾಲ ಫಂಕ್ಷನ್ನ ಇಜ್ಜಿ ನಾನು ಇಂಚನವರ ಮೀಟ ಓಡಾತೆ ಆಯ್ನ ಬೇಗ ಮೀಟಪ್ಪ ಅಂದ ಬೀಚ್ ಉಂಡು ಯಾನು ಹೊರ ಬೈದೆ ಇಲ್ಲಿ ಎಪ್ಪನಾಗ ಬೈದಿನಿ ಹಾಯಕ್ಕೆ ಎಂಚೊಲ್ಲರು ಕಾರ್ತಿಕ್ ಅರುಣ್ ಯಾನ್ ಸೂಪರ್ ಇರೆಂಚೊಲ್ಲರು ಯಾನು ಮಾಣಿಡುಲ್ಲೆ ಕಾರಿಂಜಗ ಪೋರ ಇಜ್ಜ ತೂವೊಡು ದಾದ ಪಂದು ಯಾನು ಸೌಖ್ಯ ಅಕ್ಕ ಓಕೆ ಜೀವಿತಕ್ಕ ನಲ್ಪ ಜಾತ್ರೆ ಪೋಯರ ಇಜ್ಜ ಅವೇ ಜಾತ್ರೆ ಈ ಸಲ ದಾಲ ಅಂದಿಜ್ಜಿ ಪಂಡೇರು ಸೊ ತೂಡು ದಾಯ್ತ ಬಂದು ತಕ್ಕ ಉಲ್ಪದಾರು ಕುತ್ತಾರ್ ಯೋಗೀಶ್ ಶೆಟ್ಟಿಗಾರ್ ಹಲೋ ಇಂಚೊಲ್ಲರು ಸಂಜು ಬರ್ಪನಾ ಐವ್ಗು ಅಲ್ಲ ಪೂರಲ್ಗ್ ಬಲೆ ಅಕ್ಕ ಮಾರ್ಚ್ ಒಂಜಿ ಚಂಡಿಕಾಯಾಗ ಆ್ಯಂಡ್ ಮಹಾರಂಗ ಪೂಜೆ ಬಲೆ ಅವೇ ಓಕೆ ಬರ್ಪಾಯ್ ಸಾನ್ವಿ ಕವಿತಾ ಹಲೋ ಅತ್ತಿಗೆ ಇಂಚೊಲ್ಲರು ರೇಖಾ ಕೊಕ್ಕಡ ಇನ್ನ ಲಿಪ್ಸ್ಟಿಕ್ ಆನ್ಲೈನ್ ಪರ್ಚೇಸ್ ಅತ್ ಅವು ಶಾಪದ ಎನ್ನ ಮಗಲ್ನ ಯಕ್ಷಗಾನ ಉಂಡು ಸಂಡೆ ಬಲೆ ಒಲ್ಪ ಇಪ್ಪುನು ಇಟ್ಟೆನಾ ಕೀರ್ತೇಶ್ವರ ಟೆಂಪಲ್ ಓಕೆ ಬರ್ಬನಾ ಬಲ ಐ ಫುಲ್ ಬಿಸಿ ಸಂಜು ಎನ್ನ ಮಗಲ್ನ ಓಕೆ ಕೀರ್ತೇಶ್ವರ ಓಕೆ ಎಂಕ್ಲೆ ಮುಲ್ತು ಮಸ್ತ್ ದೂರ ದುಂಬಾಣ ಬರೋನಿತ್ತ ಅಂಚಿ ಮಸ್ತ್ ದೂರ ಕೀರ್ತೇಶ್ವರ ಇಂಚಿಡ್ದು ಕೋಡೆ ಲೈವ್ ಜಾಯ್ನ್ ಆದ ಸಾಧಾರಣ ಒಂಜಿ 2700 ಜನ ಕೋಡೆ ಜಾಯ್ನ್ ಆಗ್ತಿರ್ ಲೈವ್ ಇನಿ ಕಮ್ಮಿ ಅದು ಸೆಕೆನ ಮುಲ್ಪ್ಯಾನ್ ಎಂಕಲ್ಲ ನೆತ್ತ ಮಿತ್ತ ಶೀಟ್ ಗೊದಾಂಡೆ ಬೆಚ್ಚ ಹಾಪುಂಡು ಎದುರ್ದು ದೊಂಬು ಬಾ ಕಣ್ಣಿಗೆ ಹಾಕೊಂಡು ಅಂಚುಂಡು ದೊಂಬು ಇಲ್ಲಾಡಿ ಏರ್ ಮಾತೊಪ್ಪುನು ಲೈಕ್ ದುಮ್ಮೊಂದು ಮೆಸೇಜ್ ಬಾಯ್ತು ಅಂದ್ರೆ ಸುಳ್ಳ್ಯಾಡ್ ಫ್ಯಾಮಿಲಿ ಎಲ್ಲ ಇಜ್ಜೇರ ಇಜ್ಜಿ ಸುಳ್ಳ್ಯಾಡಿ ಏರ್ಲ ಇಜ್ಜೇರು ಫ್ಯಾಮಿಲಿಗೆ ಎನ್ಯಾಕಲ್ ಇಲ್ಲಡಿ ಏರ್ ಮಾತೊಪ್ಪುನು ಯಾನು ಅಮ್ಮ ಮೆಗ್ಗಿ ಬೊಕ್ಕ ಬಾಲೆ ಆಯೇ ಪೋಯೇನ ಅಂದು ಏರು ಸಂಜುಲ್ಲೆ ಮೂಲೆ ಏರು ಬರಿಮಾರ ಜಾತ್ರೆಗೆ ಬಲೆ ಅಕ್ಕ ಮಾರ್ಚ್ 8 ಬರ್ಪ ಏರಿಗೆ ಜೀವಿತ ಅಕ್ಕಾಗಲ ಎಂಚ ಪರಿಚಯ
ಎಂಕ್ಲೆಗೆ ಇಂಚ ಪರಿಚಯ ಪಂಡ ಸೆಪ್ಟೆಂಬರ್ ಪರಿಚಯ ಆಯ್ನ ಅವು ಇನ್ಸ್ಟಾಗ್ರಾಮ್ ಒಂದು ಮೆಸೇಜ್ ಅವು ದಾದಕ್ಕೆ ಗೊತ್ತುಂಡೆ ಆರ್ಲ ಜರ್ನಲಿಸಮ್ ಫೀಲ್ಡ್ ಯಾನ್ಲ ಜರ್ನಲಿಸಮ್ ಫೀಲ್ಡ್ ಎಂಕ್ಲೆಗೆ ದಾದಕ್ಕೆ ಒಂಜಿ ವಾಯ್ಸ್ ಕೊರಿಯರ್ ಎತ್ತಂಡು ಐ ಕ್ಯಾನ್ ಅರೆಗೆ ಮೆಸೇಜ್ ಮಲ್ತೀನಿ ಅಂಚಾದ ಪರಿಚಯ ಆಂಡ್ ಬೊಕ್ಕ ವ್ಲಾಗ್ ಮಾತ ತೋನಿತ್ತೆ ಯಾನ್ಲಾರ್ನ ವ್ಲಾಗ್ ತೋನಿತ್ತೆ ಎನ್ನ ವ್ಲಾಗ್ ಅರೆ ತೋನಿತ್ತೇರೆ ಅಂಚ ಪರಿಚಯ ಆದ್ ಬೊಕ್ಕ ಇಂಚ ಇಲ್ಲಗ್ ಬರಲೆತ್ತೆ ಅಂಚಾದ ಕ್ಲೋಸ್ ಆಯ್ನ ಆತೆ. ಹಲೋ ಜಯಶ್ರೀ ಎಂಚೊಲ್ಲರ್ ಬಾಲ ದಾದ ಪಾತೇರಿಯದು ಗೊತ್ತಾಯ್ಜಿ. ಹಲೋ ಮೇಡಮ್ ಮಂಗಳೂರು ನಿಮ್ಮದು? ಎಸ್ ಹೌದು ಮಂಗಳೂರು. ಗೌಡನ ದಾದಗೆ ವಿಂಕ್ಯಕ್ಕಾಯ ಮೆಂಟಲ್ ಜಾತಿದ ಪೂರ ಬೊಚ್ಚ ನನ್ನ. ಜಯಶ್ರೀ ಟಿ ಹಲೋ 10 ಬತ್ತಿ ಸಂತೆನವ ಬಾಸೆ ಜನೈ ಆಯ್ ಪುನಗ ಲೈವ್ ಬರ್ರೆ ಪೋಡಿಗಿದ ಆಯ್ತ ಪೂರ ಪಾತೇರ್ಬೇ ಬಾಸೆ ಜನೈ. ಸಂಜು ಅಣ್ಣ ತೂಲೆಗೆ ಆಯ್ ಅಂಚೆನೆ ಬತ್ತಿ ಇನ್ಕೊಂಡ್ಪಿ. ಹಾಯ್ ದಿವ್ಯಾ ಕನ್ಸ್ಕಾರ್ ಸಂಜು ಅಣ್ಣನ ತೋಪಲೆಗೆ ತೋಪಬೆ ತೆಲಿಕೆದ ಚಿನ್ನ ನೈಸ್ ಸ್ಮೈಲ್. ಸಂಜುನ ಲೌದಾತಂಡು ಐತೆ ಬೇಯ್ಪ ಒಂದಿಲ್ಲ ತೋಪಬೇನ್ ತುಲೆಲ್ಲ ಬೇಯ್ಪ ಒಂದಿಲ್ಲ. ಸಂಜು ನೀನ ಲೌದ್ ಆಯ್ತಾಂಡಿಗೆ ಬ್ರೇಕಪ್ಪ ದೂರ ಅದೇನಾ ಮೆದುಲೆ ಮುಕ್ಕುನು ಎಂಕ್ಲೆಲ್ಲ ಪೂರ ಖಾಲಿ ಅನ್ಪುನೆ ದಾಯ್ತ ತಿಂಡಿದಿಯರ್ಲ ಒತ್ತಜಿ ಮಂಗೆ ಪೂರ ಬತ್ತ ಖಾಲಿ ಅನ್ಪಿ ಕೋಡಿ ಕಳ್ಳ ಬೆಕ್ಕು ಬಂದಿದೆ ಹೆಂಚಿನಯ ಸಂತೆ 24 ಜನ ಒಳ್ಳೆರಿತ್ತೆ ಹೊರ ಜಾಸ್ತಿ ಅಪ್ 100 ಕಮ್ಮಿ ಅಪ್ ಅತ್ತ ಇಂದ ಸಂಜು ಕ್ಲಾರಿಟಿ ಕೊರಡಿಗೆ ನಿನ್ನ ಲವ್ ದಾಯ್ತಾಂಡಿಗೆ ನಿನ್ನ ಲವ್ ದಾದಾಂಡಿಗೆ ನಿನ್ನ ಅಪ್ಪುನತ್ತು ನಿನ್ನ ಉಂಡು ರಡ್ ಉಂಡು ಲೈವ್ ಉಂಡು ಲವ್ ಪನ್ ಬಗ್ಲು 4 ಉಂಡಿಗೆ ನಮ್ಮ ತುಲೆ ದ್ರೌಪದಿ ಅಂಡಲ 5 ಗಂಟೆ ನಿಕ್ಕ 5 ಅಂತಲೇ ಪಾತೆರ್ಗ ಎಪಿಸೋಡ್ ಮಾಡಿದರೆ ಅದರ ಕ್ಲಾರಿಟಿ ಕೊಡಿ. ಕ್ಲಾರಿಟಿ ಕೊಟ್ಟಾಗಿದೆ, ಇನ್ನು ವಾಪಸ್ ಅದನ್ನು ಡ್ರ್ಯಾಗ್ ಮಾಡಲಿಕ್ಕೆ ಇಷ್ಟ ಇಲ್ಲ, ಮ್ಯಾಟ್ರ್ ಹೇಳೋದಕ್ಕೂ ಕೂಡ ಇಷ್ಟ ಇಲ್ಲ. ನೋಡಿ ಬೇಕಾದರೆ ಅಲ್ಲಿ ನಾನು ಲಾಸ್ಟ್ ಒಂದು ವಿಡಿಯೋ ಹಾಕಿ ಹೇಳಿದ್ದೇನೆ, ಅದರಲ್ಲಿ ಕ್ಲಾರಿಟಿ ಉಂಟು, ಬೇಕಾದರೆ ನೋಡಿ. ಹಾಯ್ ಉಂಡರೆ ಅಕ್ಕ ಗುರ್ತ ತಿಕ್ಕಂಡು ಉಂಡು ದಾಂಡ್ ಕಜ್ಪ ವೆಜ್ ದಾದ ಮಲ್ಪ ಏರ್ಲ ರಿಲೇಷನ್ ಉಂಡೆ ಮಾಡದಲ್ಪ ಏರ್ಲ ರಿಲೇಷನ್ ಉಂಡೆ ಇಂಕ್ ಗೊತ್ತಿಜೆ ನಮ್ಮಡಕ್ಕೆ ಎಂಡ ಗೊತ್ತಾವು ಕನ್ನಡದಲ್ಲಿ ಮಾತಾಡೋದು. ಹಿರ್ನ ಊರು ಓಲು ಎನ್ನ ಊರು ಮಾಣಿ ಇತ್ತೆ ಮಾಣಿರ್ಲೆ ಪಿಂಕ್ಯಕ್ಕ ಉಡುಪಿ ಬರ್ಪಿನಿ ಕಮ್ಮಿ ಉಡುಪಿಗೆ ಆನೆಯರ ಬತ್ತಿತ್ತೆ ಏಪ ಒಂದು ಸಮಯ ಪಂಡೊಂಜಿ 2-3 ವರ್ಷ ಅಂಡ್ ಐದಕ್ಕ ಬೈಜ್ಯಾನ್ ಏನು ಕುಡ್ಲಡ್ ಬೇಲೆಗೆ ಇಪ್ಪುನಾಗ ದಾದಂಡ ಚಿಟ್ಚಾಟ ದಾದಂಡಲ ಲೈವ್ ಅವನೊಂದು ಉಪ್ಪುನಾಗ ಏನು ಉಡುಪಿ ಬರೋದು ಇತ್ತೆ ಐದಕ್ಕ ಬೈಜ್. ಉಡುಪಿ ಕಟಪಾಡಿ ಬಬ್ಬು ಸ್ವಾಮಿ ಟೆಂಪಲ್ ಉಂಡತೆ ಅಡೆಗೊರ ಬೈದೆ ಅವೇ ಚಾನಲ್ದ ಲೆಕ್ಕಡ ಬೈದಿನಿ ನಾನು ಅಡೆಗೆ. ಪ್ರಸನ್ನ ಆಚಾರ್ಯ ಪಡು ಹಲೋ ಇನ್ನ ಮೆಗ್ಗಿ ಓಲೇರು ಆಯ್ ಬೇಲೆ ಪೋತೆ ದಿವ್ಯಾ ಕನ್ಸಾಗ್ರ ವನಸಾಂಡ್ ಬರತ್ತೇರೆ ದಾದ ಪೊನದುಲ್ಲಾರು ವನಸ್ ಆಂಡ ಅಕ್ಕ ದಾದ ಸ್ಪೆಷಲ್ ವನಸಾಂಡ್ ವೆಜ್ ಚೈತನ್ಯ ಪೂಜಾರಿ ಇನ್ನಿ ಟೆಂಪಲ್ ಪರೆಜ್ಜೆ ತೂವಡು ದಾದ ಬಂದ ಲಚ್ಚು ಉಲ್ಲಲು ಅಲ್ಲಿ ಜೆತ್ತಾಲ್ ಲಚ್ಚು ಜೆತ್ತದಾಲ್ ಕರೆಕ್ಟ್ ಬಂಡರು ಭವ್ಯಂ ಅವರು ಇಲ್ಲೇ ನಾನೆಟ ತುಲಾ ಒಟ್ರ ವಾಸಿ ಪಾತೆರೊಂದಿಲ್ಲ ಕನ್ನಡಡೆ ಪಾತೆರೊಡಿಗೆ ಈರ್ದಾಯ್ತೆ ಬಕೆಟ್ ಆತಂದನೆ ಕನ್ನಡದಲ್ಲಿ ಮಾತಾಡು ಏಕರ್ತುಲ ಮುಲ್ಪ ಒಟ್ರಾಸಿನ ಕೋಡೆಲ್ಲ ಒಟ್ರಾಸಿ ಪಾತಿರ್ತದೆ ಪುಟ್ಟ ಗಿಟ್ಟ ಅಂತ ಪೂರ ಒಂದೊಂದು ಇಂದ ಮುಲ್ತುಲ ಹಾಟ್ ಪೂರ ಅಡಪೋನು ಕನ್ನಡ ನೆರೊಡಿಗೆ ಕೋಡೆ ಮಲ್ಲ ಜಂತಲಕ ಬಂಡೆ ನಂಬರ್ ಕಡಪಬೆ ಅಂದ್ ಇನ್ಸ್ಟಾಗ್ರಾಮ್ ನಂಬರ್ ಕಡಪಬೆ ತೂಕ ಆಡ ಕಾಲ್ ಅನ್ಪುನಂಡೆ ಏನ್ ಕಾಲ್ ಅಂತ ನೆರ್ಪು ನಡಿತ್ತೆ ನಂಬರ್ ಅಡಪದಿಜಿ ಇಂದ ಕನ್ನಡದಲ್ಲಿ ಕನ್ನಡ ಭಾಷೆ ಕನ್ನಡ ಮಾತಾಡು ಪ್ರಶಾಂತ ಅವು ಫೇಕ್ ಕೋಡೆದಿಂದ ಅವೇ ಕಾಪಿ ಪೇಸ್ಟ್ ಮಾಡ್ತಂದ್ರೆ
ನನ್ನಂಬಿಯನ ಕಾಟ ತಡರ ಪುಜಿ ಒಂಜಿ ಬ್ಲಾಕ್ ಲಿಸ್ಟೆಡ್ ಪ್ಲೇಸ್ ಕೊರ್ಕ ಕಾಲು ಆಂಡ್ ಮುಗಿನಡಿ ಪೋತುಜೆ ಹಾ ಪೋಯತ್ತ ಏತು ಜನತ ಮೆಸೇಜ್ ಮಿಸ್ ಆಂಡ್ ಮಾರೆ ಓಕೆ ಇಂಚ ಉಲ್ಲಾರ ಏನ್ ಸೂಪರ್ ಇನಿ ರಜೆನಾ ಅಂದ್ ಹಸ್ಬೆಂಡ್ ವರ್ಪುಜರಿಗೆ ನಾ ಕೋಡೆ ಬತ್ತ ಪೋತೇರು ಹಾಯ್ ಅಕ್ಕ ಎನ್ನ ಊರು ಸೂರಿಕ್ ಮೇರ್ ನಾನು ಇತ್ತೆ ಬತ್ತಿನ ಸೂರಿಕ್ ಮೇರ್ ಪೋದ್ ಬತ್ತಿನ ಇತ್ತೆ ಜಸ್ಟ್ ಸೂರಿಕ್ ಮೇರ್ ದಾಸ ಕೋಡಿ ಅಡೆಂಚಿನ ಪುದರ್ ಓ ಲಿಖಿತ್ ಗೊತ್ತುಂಡ ಒಕ್ಕಡೆ ಅನ್ಪುಣಿಂಬಿಯ ಗೊತ್ತುಚಿ ಸೂರಿಕ್ ಮೇರ್ ಜಾತ್ರೆ ಉಂಡಿ ಅದು ಕೋಡಿಗೆ ಸೂರ್ಯ ಜಾತ್ರೆ ಅವೆಂಚಿನ ಅಡೆ ಪುದರ್ ಮಾರಿಗುಡಿ ಎಂಚಿನ ಬರಿಮಾರ್ ಸಾರಿ ಬರಿಮಾರ್ ಸಾರಿ ಹಾಯ್ ವಿಜಯ್ ಕವಿತಕ್ಕ ಹಲೋ ಒರ ಪಾತೆರ್ಲಕ್ಕ ಕನ್ನಡ ಮರ್ಲ್ ಇಜಿಂಡಲ್ಲ ಗೋಟ್ ಹಾಯ್ ಸತೀಶ್ ಸುಲ್ಯ ಅಕ್ಲೆಗ್ ತಿನ್ಪುನನೇ ಬೇಲೆನ ಇಂದಿದೆ ಕಡುಂಬಿಯ ತಿನ್ನೋದು ಇತ್ತಾಯ್ ಒರಿನ ನಾಯ ತಿನ್ನೋದಿಲ್ಲ ನಿಕ್ಕ ಗೊತ್ತಿಜಿ ಹೆಂಗ್ ಗೊತ್ತುಂಡು ದಿನೇಶ್ ಪೂಜಾರಿ ಆರ್ಲ ಬರ್ತೀರಾ ಒಂಜಿ ಏತ ತಿಂಡಲ ತೋರ ಆಪುಜಿಗೆ ಅವ ಹನ್ಸಿಕಾ ಹಾಗೆ ಸತ್ಯವಾದ್ಲ ಏರ್ ಪಂದು ಗೊತ್ತಿಜಿ ಹನ್ಸಿಕಾ ಇಲ್ಲ ಎಂಚ ಉಲ್ಲಾರ ಅಂಕುಲ್ ಗುಜರಾತ್ ತೂವೊಂದುಲ್ಲ ಹಾಗೆ ಸತ್ಯ ಗೊತ್ತು ಜವೆ ಒಟ್ಟ ಸಂಚನೆ ಪಾತೇರು ನಾನು ದಾಲ ಇನ್ನೊರ್ಚಿನಿಕ್ಲು ಗುಜರಾತ್ ತೂವೊಂದುಲ್ಲ ಓಕೆ ಥ್ಯಾಂಕ್ ಯು ಬೊಕ್ಕ ಎಂಚೊಲ್ಲಾರು ಯಾನ್ ಸೂಪರ್ ಚೈತನ್ ನೀರ್ ಎಂಚೊಲ್ಲಾರು ನೀ ದಿನೇಶ್ ಪೂಜಾರಿ ಕಂಡರೆ ಪೋಯರೆ ಇನ್ನ ಕಂಡೇರಿ ಪೋಯರ್ ರೆಡಿ ಆತಿ ಇತ್ತೆ ಬುಲ್ ತಿಂದಾಂಡು ಕಂಡದು ಪೂರ ಇತ್ತನ ಬಲ್ಲೆ ಎಂಬಿಯ ಬರ್ಪೆ ಕಂಡಿಯರೆ ಸತ್ಸನ್ನೆ ಸುಳ್ಯದ ಏಯ್ ನೀ ಇದಾಯ್ತಲ್ಲ ಒಂದು ಪ್ಲಾನ್ ಅನ್ಪಿಗೆ ಎಲ್ಲ ವಾಗಪ್ಪು ಇರೋದು ತೋಟ ಉಂಟಲ್ಲ ಬ್ಯಾಗೋಜಿ ಕಂಡು ಮುಲ್ಪ ಅಂಗಡಿದಾರ ಒಲ್ಲೇರು ಓಡ್ಡೆ ಪೋಯಾರ ಹೊತ್ತು ಜಾರೊಂಜಿ ಅರ ನಪ್ಪುದಾರ ಅವಿನನ್ನ ಅರೆಗಿತ್ತದ ಆಯ್ತಲ್ಲ ಅಂತ ಪ್ಲಾನ್ ಅಂದೆ ಆಯ್ತಲ್ಲ ಮಲ್ಪಡಿ ನೀಚಿನಲ್ಲ ಮಗ ದಸ್ಕತ್ ಫಿಲ್ಮುದಲ್ಲ ಕಾವು ತುತ್ತು ಜನ ಬಯ್ಯ ಮಾತ ಪ್ಲಾನ್ ಪಾಡ್ದು ಕಂಡೆರೆ ಪೋಲೆ ಈ ಸಚಿನ್ ಇಡ್ಬೋದು ಕಂಡೆರ ತಂದು ಪುನತ್ತಾನು ಕಂಡೆರ ಬತ್ತೀರಿ ಆರು ಪೋಯಿನೇ ಸೀದಾ ಬೇನಲ್ಲೆತ್ತೊಂದು ಕಂಡೆರೆ ಪೋಣುಂಡತೆ ಎಂಕ್ಲೆಗೆ ಬೆಟ್ಟಿಕ್ಕೋ ಗ್ಯಾರಂಟಿ ಆ ಅಲ್ಪಲ್ಲ ಒಬ್ಬ್ಯಾಡಿ ಮರ್ಲೆಲ್ಲಕ್ಕ ಸಚಿನ್ ಲವ್ ಎಂಚುಂಡು ಹ್ಯಾನ ಲವ್ ಸೂಪರ್ ಅನ್ಸಿಕಾ ಹ್ಯಾನ ಲವ್ ಸೂಪರ್ ಅದಾ ಸದ್ಯಕ್ಕೆ ಬ್ರೇಕಪ್ ಆತಂಡು ಪೊಕ್ಕಡೆಗೆ ಲವ್ ಲೆಜ್ಜಿ ಕರ್ಮಲೆಜ್ಜಿ ಎಂಜಿ ಬತ್ತೇರಿಯ ಬತ್ತದ ಪೋಯಿನೆ ಅಲ್ಲ ಏರಲ್ಲ ಆಚಾರ ಉಳ್ಳೇರ ಕೇರಂದುಲ್ಲಿ ವಿರೋಸ್ಲಾಪುಂಡ ನೆಟ್ ನಾಡ್ರೆ ಆಪುಜಿ ನಿಕ್ ನೆಟ್ ಫೋಟೋ ತೋಜ್ಜಿ ಶೆಟ್ಟಿ ಉಂಟು ಎಂಕ್ಲ ಅಂಚಿಂಚಿಲ್ಲು ಉಂಡಿಯ ಒಲ್ಪ ಮುಟ ಪೋತೆ ಉಂದೆ ಬರ್ಪರ ಸಿದ್ದಗಟ್ಟೆಗೆ ಉಂಡಿಯೇ ಬರ್ಪರ ಸಿದ್ದಗಟ್ಟೆಗೆ ಕೊಂಡುಂಡಿ ಸಚಿನಿರೆಗೆ ದಾದ ಸಚಿನ್ ಎಂಕ್ಲಿಲ್ಲದ ಕೈತಲ್ದಾಯಿ ಆನೆ ಇಲ್ಲ ಅಲ್ಪ ಎಂಕ್ಲೆಲ್ ಮುಲ್ಪ ಒಂಜಿ ರೋಡ್ ಮಾತ್ರ ಅಡ್ಡ ಎಂಕ್ಲೆಗ್ ಇಲ್ಲಾಗ ಅಣ್ಣ ಗೊತ್ತುಂಡೆ ಚೈತು ಪಂಡ ಏರುಂದು ಊರು ಗೊತ್ತುಂಡೆ ಆ ಅಣ್ಣಗ್ ಅಂಡಿ ಅಣ್ಣ ಪಂಡೇರು ಪ್ರಸನ್ನ ಆಚಾರ್ಯ ಪುತ್ತೂರು ಇಲ್ಲು ಪುತ್ತೂರು ಮಾಣಿಡ್ ಕಟ್ಟ ಕೋರಿದ ಫಾರಂ ಉಂಡು ಮಾಣಿ ನಾಗನ್ನೆ ಪಂದು ಗೊತ್ತು ನಿಂಗೆ ಮದರ್ ಟಂಗ್ ಯಾವುದು ಅಕ್ಕ ತುಳು ನಾಗವೇಣಿ ಕೋಟ್ಯಾ ಹಾಯ್ ಕವಿತಕ್ಕ ಹಲೋ ಜಾತ್ರೆಗೆ ಬಲೆ ಬರಿಮಾರ್ದ ಶೋರ್ ಬರ್ಪ ಇಂಕ್ಲೆ ನಿಂಬಿ ಎಲ್ಲ ತೊಂದ್ ಬರ್ತನ ಬರ್ಪ ಬರಿಮಾರ್ ಜಾತ್ರೆ ಹೋಯಾ ಬಂದ ಬರ್ಪ ಪದ್ನೆನ್ ಮಾತ ಅಂಬಿಯಲೆ ತೊಂದ್ ಬರ್ಪೆ ಪಂತೆ ಸೊ ಬರಿಮಾರ್ ಜಾತ್ರೆಗೆ ಬರ್ಪ ಈ ಪಪ್ಪ ಯಾನ್ ಈತ್ ನಡೆ ಬೋತುಚಿ ಪುಟ್ಟು ಈತ್ ಸಮಯ ಯಾ ಬೋತುಚಿ ಸತ್ಯ ಓಲ್ ಒಂದೇ ಗೊತ್ತುಚಿ ಎಂಕವು ಯಾನ್ ಈತ್ ನಡೆ ಬೋದುಪ್ಪ ಯಾನ್ ಈತ್ ನಡೆ ಪೋತುಚಿ ಸತ್ತಿ ಖಂಡಿತ ಬರ್ಪ
ತೆಂಚಿನ ಎಂಚ ಸೆಕೆ ಜೋರಿಗೆ ಕವಿತಕ್ಕ ಸ್ಮೈಲ್ಸ್ ಉಪ್ಪರ್ ತೆಲಿಪೋಂದು ಉಪ್ಪುಲೆ ಶಿವರಾತ್ರಿ ಎಡ್ಡೆಪ್ಪುಲು ಇರೆಗ್ಲ ಶಿವರಾತ್ರಿ ಎಡ್ಡೆಪ್ಪುಲು. ಹಾಯ್ ಅಜಯರೇ, ಅಪೂರ್ವ ಟಿವಿ ಹಲೋ. ಕಾಲಕ್ಕೆ ತಕ್ಕ ಕೋಲ ಬಾಯ್ ಬಾಯ್. ಕಾಲಕ್ಕೆ ತಕ್ಕ ಕೋಲ ಅದು ಯಾಕೆ ಹೇಳಿದ್ರಿ ಅಂತ ಗೊತ್ತಾಗ್ಲಿಲ್ಲ, ಒಂದ್ಸಲ ಹೇಳ್ತೀರಾ ಎಂತಕ್ಕೆ ಅಂತ. ಇರೇನು ಲೆತ್ತೊಂದು ಪೋಂಡ ಕಂಡರೆ ಒಲ್ಪಲ ಅಲ್ಲಿ ತೆಲ್ತೊಂದು ಉಪ್ಪರ ಅಂತ ಸತ್ಯ ಲೆತ್ತೊಂದು ಪೋಂಡ ಇಜ್ಜಿನಲ್ಲ ಕಂಡರೆ ಅಲ್ಪ ಅಲ್ಪ ತೆಲ್ತೊಂದು ಎಪ್ಪಿ ಜೋರು ಬೊಬ್ಬೆ ಪಾಡ್ನಕ್ಕ ಬತ್ತದ ಎಂಕ್ಲೆಗೆ ಪಾಡ್ಬೇಕು. ಉಂಡು ದಾಂಡು ಇರ್ನಾಂಡೆ ಹಾಯ್ ಲಹರಿ ಸಾಗರ್ ಚಿಕನ್ ಹಲೋ. ಓಕೆ ರಜಯ್ ಹಲೋ. ಹಾಯ್ ಸಚಿನ್ ಅಣ್ಣನ ವಿಡಿಯೋಸ್ ತೂನಗ ಕಾಮಿಡಿ ಆಪುಂಡು ಇಂದ ರೀಲ್ ತೂನಗ ಮಸ್ತ್ ಕೋಪದ ಇತ್ತಿಲಕ್ಕ ತೋಜುವೆರಕ್ಕ ನಿನ್ನ ಕಾಮಿಡಿ ತೂನಗ ಈ ಚಿನಯ ಇಟ್ಟು ಏರ್ಲ ರೋಡು ಪಾರ ಗೊತ್ತುಜಿ ಪೊಕಾಡಲಿಪ್ಪುನು ಸಂತೆ ಇಂದ ಮುಲ್ಪ ತೂಯನ ನಿನ್ನ ವಿಡಿಯೋಸ್ ತೂನ ಕಾಮಿಡಿ ಆಪುಣಿಗೆ ನಿನ್ನ ರಿಯಲ್ ತೂನ ಕೋಪಡಿತ್ಲಕ್ಕ ತೋಜಿನಿಗೆ ಅಂದ ತೋಜಿನಂಚ ಐಜಿಲ ಲಂಚನೆ ಫಸ್ಟ್ ಇಯರ್ ಅಂಚ ಪ್ರಸನ್ನಾಚಾರ್ಯ ಬೇಲೆಜ್ಜಿ ಬೊಕ್ಕ ವಿಶೇಷದಾದ ಪನೋಡು ಮಾಣಿ ನಾಗನ್ನೆ ಗುರ್ತ ಉಂಡ ಸಚಿನಣ್ಣ ಬಾಸೆ ಜನ ಗುರ್ತಿಲ್ಲ ಕಂಪೆ ಉಂಡು ಗುರ್ತೊಂಡವೆ. ದಿನೇಶ್ ಪೂಜಾರಿ ಬಂದು ಹಾಯ್ ಸಚಿನ್ ಹೌ ಆರ್ ಯುಗೆ ನಾಗವೇಣಿ ಕೋಟೆ ವಾ ನಾಗವೇಣಿ ಹಾಗೆ ಸತ್ಯ ಗೊತ್ತು ಜಿ. ಹೌ ಆರ್ ಯು ಫೈನ್ ಬರ್ತದ ಮುಲ್ತಾರತದ ಮತ್ತತ್ತು ಕೋಟೆಯನ್ನು ಅರಲ್ಲ ಪೂಜಾರಿ. ಓಕೆ ಓಕೆ ಬೊಕ್ಕಿಂಜಿನ ಪ್ರಯಾಗ್ರಾಜ್ ಮಹಾ ಕುಂಭಮೇಳಗ ಪೋಯರ ಕೈತಸಿಸ್ ಇಜ್ಜಿ ಯಾನ್ ಮರಣ ಬರ್ತನೆ ಪುತ್ತೂರು ಓದಾತಿನದೇ ಹಾಯ್ ಪಿಂಕಿಗೆ ಅವ್ರು ನಿನ್ನ ಗುರ್ತೆ ನಾವು ಮುಲ್ತಾರೆ. ನಾಗವೇಣಿ ಕೋಟೆ ಅಂತ ಪಂದುಂಡು ಏರ್ ಪಂದು ಗೊತ್ತಾ ಇಜ್ಜಿ. ಹಾಯ್ ಪಿಂಕಿ ಲೆಪ್ಪರನ್ನ ಮುಲ್ತಾರೆ. ಆ ಪಿಂಕಿದ ಪೂರಲ್ಲ ಗೊತ್ತಿಂದ್ಯಾ ಅವು ಅಮ್ಮನಕ್ಕೆ ಪೂರ ಲಾಗಡ್ಲ ಲೆಪ್ಪೇರು ಆರ್ ಅಣ್ಣೆ ಕಾಮಿಡಿ ಅತ್ತೆ ಖುಷಿ ಆಪುಂಡು ಅಣ್ಣೇರ್ ಪಾತೇರ್ನ ಏಟಿಗ ಜಾತ್ರೆ ಒಲ್ಪದ ಯಾನ ಮಾಮಿ ಇಲ್ಲ ಬರಿ ಮರ ಮಾಮಿ ಆಜೆಗೆ ಸಾದಿಗುಕ್ಕು ಮಾರ್ಚ್ ಆಚೆಕ ಆಜೆಗೆ ಸಾದಿಗುಕ್ಕು ಅಪನ ಆದಿಕ್ಕು ಓ ಬರಿಮಾರದ ಜಾತ್ರೆ ಎನ್ಮಗ ಸಾದಿಗುಕ್ಕು ಜಾತ್ರೆ ಎಲ್ಲ ಉಂಡು ಅಡೆಗೆ ಬರ್ಪುಜಾರೆ ಎಲ್ಲ ಯಾನ ಮಾಮಿ ಇಲ್ಲ ಪುತ್ರ ಇಂಕದಾಯ್ತ ಅರ್ಥ ಆಯ್ಜಿ ಯಾನ ಮಾಮಿ ಇಲ್ಲ ಪುತ್ತೂರು ಎಚ್ಎಂ ಸಾರ್ನ ಮಾಮಿ ಇಲ್ಲ ಪುತ್ರ. ಓಕೆ ಓಕೆ ಯು ಆರ್ ಸ್ಮೈಲ್ ಇಸ್ ವೆರಿ ನೈಸ್ ಅಕ್ಕ ಯಾನ ಮಾಮಿ ಎಲ್ಲ ಪುತ್ರ ಹೇ ಅವು ಏರಿ ರಮಿತಾ ಸಾಲಿಯಾನ್ ಓಂಡಿ ರಮಿತಾ ಸಾಲಿಯಾನ್ ನೆಟ್ ಬೈಜದೆ ಔಟ್ರಚ್ ಪಾತ್ರ ನಿತ್ತನದ ಮುರಾಣಿದ ಕಮೆಂಟೆಡ್ ಅದೇ ಬನ್ನ ಮಾರ್ಚ್ 8 ಓಕೆ ಓಕೆ ಬರಿಮಾರ್ ಜಾತ್ರೆಗೆ ಎಂಕಲ್ ಬರ್ಪಾ ಬರಿಮಾರ್ ಜಾತ್ರೆ ಬರ್ಪಾ. ಬೊಕೆಂಚಿನ ಹಾಯ್ ನಯನ ಪೂಜಾರಿ ಭಗೀರಾ ಹಾಯ್ ಎಂಚೊಲ್ಲರ್ ಬ್ರೋ ಎಂಚೊಲ್ಲರ್ ನಿಕ್ ಯಾನುಲ್ಲ ಇಂಚನೆ ಸವರ್ಲೆ ಊಟ ಆಯ್ತು ನಿಮ್ಮದಾಯ್ತೆ. ಹಾಯ್ ಕವಿತಕ್ಕ ಹಾಯ್ ಅಣ್ಣ ಹಲೋ ಭಗೀರಾ ಮಿಯಾರ್ ಬೊಡಿರಾ ಇಚ್ಚಿರಯ ಬೋದಿರ ಬಂಡ ಬೈದರ ಮಿಯಾರ್ ಬೈದರ ಅಂದ. ಓಕೆ ಓಕೆ ಮಿಯಾರ್ ಓಲಿಯಾ ಮಿಯಾರ್ ನಮ್ಮ ಗೊತ್ತಾಯ್ತ ನಾಗವೇ ನೀರು ಏರ್ ಪಂದು ಗೊತ್ತಾಯ್ಜಿ ಏರ್ ಮುಲ್ಪದ ಮಾನಿದಾರ. ದಿನೇಶ್ ಪೂಜಾರಿ ಗುರುವೇಶ್ ಶರಣಂ ಹಲೋ ಅಕ್ಕ ನಾ ಎಂಚ ಗೊತ್ತು ಪಲ್ಲೆ ಇರು ಪಿಂಕಿ ಪಂದ್ ಇರೆಗೆ ವ್ಲಾಗ್ ಇಡ್ತದ ಗೊತ್ತು ದಿನೇಶ್ ಇರೆಗೆ ವ್ಲಾಗ್ ಇಡ್ತದ ಗೊತ್ತು ಗೊತ್ತಾಂಡ್ ಊಟ ಆಯ್ತಾ ಎಂತ ಪದಾರ್ಥ ಚಿಕನ್ನ ಅಲ್ಲ ಬಟಾಟೆ ಏರ್ ನಾಗವೇಣಿ ಓಲ್ಪದ ಓ ನಮ್ಮ ಬೇರಾ ಇನ್ನ ಅಪ್ಪ ಮೂಲಿ ಇತ್ತಿರಿತ್ತೆ ಇಂದು ಅತ್ತ ಒಕ್ಕೇರು ಒಕ್ಕೇರಿಯಾ ಅಪ್ಪನೇ ಸ್ವಂತ ಈ ಕಡೆ ಕ್ಯಾಂಡಿಡೇಟ್ ಇತ್ತೇರು ಕ್ಯಾಂಡಿಡೇಟ್ ಇತ್ತೀರಿಯ ಸಂತೆ ಎಂಕಲ್ ಕ್ಯಾಂಡಿಡೇಟ್ ಉಂಡ ಗೊತ್ತಾಣೆ ಮುಲ್ಪ ಕುಲ್ಫಿ ಬತ್ತಿತ್ತಂಡೆ ಕುಲ್ಫಿ ದೇತನದಿತ್ತ ಅಂದೆ ನಾಗವೇಣಿ ಇರೆಗ್ ಮನ್ಪುಂಡ ನಾಗವೇಣಿ ಅಕ್ಕ ಮುಲ್ಪ ಎಂಕಲ್ ಕುಲ್ಫಿ ದೇತನದಿತ್ತ ಫಸ್ಟ್ ಗಿನ್ನ ಅಪ್ಪ ದೇತೊಂಡೆ ಕುಲ್ಫಿ ಎಂಕಲ್ ಕುಲ್ಫಿದಾರ್ ಬತ್ತೇರು ಅಂದೆ ಎಂಕಲ್ ಅದೇ ತೊಂಡ ಕುಲ್ಫಿ. ಊಟ ಆಯ್ತಾ ಎಂತ ಪದಾರ್ಥ ಚಿಕನ್ನ. ಹಲೋ ಚೈತನ್ಯ ಪೂಜಾರಿ ಅಂಡ್ ಯುವರ್ ಬ್ರದರ್ ಮೇಕ್ ಅ ಗ್ರೇಟ್ ಕಾಮಿಡಿ ಟುಗೆದರ್. ಪಿಲಾರ್ ಜಾತ್ರೆಗೆ ಪೊಪ್ಪುಜಾರೆ ಜೀವಿತ ಸಿಸ್ನ ಡ್ರಾಮಾ ತುಯ್ಯರೆ ತೂವೋಡು ದಾದ ಪಂದೆ ರಾತ್ರಿ ಅದೇ
ರಾತ್ರಿ ಆತೆ ಪೋಯ ಜಾತ್ರೆಗೆ ಪಿಲಾರ್ ರಾತ್ರಿ ಇಜ್ಜಾನು ಉಡುಪಿ ಕಾಣುತ್ತಾ ಮದ್ಯಪಾನದ ಜಾತ್ರೆಗೆ ಬಲೆ ಹೂಲಿಯ ಮದ್ಯಪಾನ ಮದ್ಯಪಾನ ಮನ್ಪನಕ್ಕೆ ಮುಲ್ಲ ಏರ್ಲ ಇಜ್ಜೇರನ್ನ ಮದ್ಯಪಾನ ಪ್ಲೇಸ್ ತಬುದಾರ ಅನ್ನೋ ಪ್ಲೇಸ್ ತ ಬುದಾರದಾಯ್ತ ಗೊತ್ತುಜಿ ಇಜಿನಾಂಚ ಮನೆ ಇರೋದು ಹಾಯ್ ಅಜ್ಜಾಯಿ ಏನ್ ಚೊಲ್ಲರು ಮದ್ಯಪಾನ ಊರುಂಡ ಇತ್ತೆ ನಿನ್ನ ನಿದ್ರೆ ಟೈಮ್ ಮತ್ತೆ ಅಂದಿಯ ಸಚಿನ್ ಅಣ್ಣೆ ಓಲು ಮಾತ ಜಾತ್ರೆ ಉಂಡು ಅವಳು ಸಂತೆ ಪಾಡ್ನ ಪ್ಲಾನ್ ದಾಲ ಉಂಡೆ ದಾಯ ಪಂಡ ಓಲುಲ ಡೇಟ್ಗೆ ಜಾತ್ರೆ ಉಂಡು ಬಂದು ಲೀಸ್ಟ್ ಪಡೋದು ಆಯ್ಗ ಪೂರ ಜಾತ್ರೆ ಅದ ಗೊತ್ತುಂಡು ದಾಯ ಪಲ್ಲಂಗೆ ಪೂರ ಜಾತ್ರೆ ಪೋದು ಅಲ್ಪ ಲೈನ್ ಪಾಡೋದು ಉಪ್ಪಿ ಎರಡ್ಡ ತಿಕ್ಕೊಯ್ರ ತಿಕ್ಕೊಯ್ರ ಅಂದು ತಿಕ್ಕೊಯ್ರ ಅಂದಲ್ಪ ಪೊಣ್ಣುಲೆಗೆ ಒಂಗೊಂದು ಇಪ್ಪಿ ಅಕ್ಕ ಮನೇಲಿ ಗೊತ್ತುಂಡಾಗೆ ಮನೇಲಿ ಗೊತ್ತುಂಡು ಮೂಲತೆ ನಮ್ಮ ಮಲ್ಲಾಳಿನ ಮನ್ಪೇರ ಅವೇತ ಪೊಳಲಿದ ಕೈತಲ್ಲತೆ ಅಂಚಿ ಬೈದೆ ಹಾನ್ ಕರೆಕ್ಟ್ ಬಟ್ ಗಣೇಶನ್ನ ಲೆಪ್ಪನಾಗ ಗೊತ್ತು ಯಾನಿ ನೀ ಎಲ್ಲ ಅಚ್ಚುನು ಲೆಪ್ಪುನು ಪಂದು ಬೊಕ್ಕ ಗೊತ್ತಾಂಡಲ ಅಚ್ಚು ಅತ್ತು ಈರ್ ಪಂದು ಪಿಂಕಿ ಅಕ್ಕ ಸಚಿನ್ ಬೋಯ್ ಹಲೋ ನಿತಿನ್ ಏನ್ ಚೊಲ್ಲರು ಶೇಖರ್ ಹಲೋ ಕೋಡೆ ಲೈವ್ ಬರೋಡು ನಿತ್ತೇನೆ ಕಣ್ಣನ್ ಬತ್ತಿತ್ತೇರು ಕೋಡೆ ತೋರ್ತು ಗೊಂಜಿ 7 ಗಂಟೆಗೆ ತುಂಬ ಇದೇರು ಹರ್ಬತ್ತಿನ ಲೈವ್ಗೆ ಪೋಪುನ್ನಗಲ ಮುಲ್ಪ ಬಾಲೆ ಬಿಡ್ಪುಜಲೆ ಅಂಚಾದ ಲೈವ್ಗೆ ಬತ್ತೀಚ್ ನಾನವ್ರ ಇಲ್ಲಡೆ ಪೋನ ಲೈವ್ಗೆ ಬರ್ಪೇನ್ ಮುಲ್ಪದಿರಿ ಲೈವ್ ತೋಂದುಲ್ಲ ಮಾರ್ಲ ಆಯ್ ಅಲ್ಪ ಓದೊಂದುಲ್ಲೆ ಕಮೆಂಟ್ ಆಂಡ ಓ ಮುಲ್ಪನಲ್ಲ ಉಂಡಿಯಾ ಅದ್ಯಪಾಡಿ ಜಾತ್ರೆಗೆ ಬಲೆ ಓಕೆ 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 ಸಚಿನ್ ತೂನಗ ಒವ್ವ ಮೂವಿಡ್ ಏರನ ತುಯಿಲ ಕಾಪುಂಡು ಏರೆನ್ ತುಯಿಲ ಕಾಪುಂಡು ಹಾಯ್ ಪಿಂಕಿ ಹಲೋ ನಾಗವೇಣಿ ಅಕ್ಕ ಎಂಚೊಲ್ಲರು ಸಚಿನ್ ಜನ ಎಡ್ಡೆ ಬಟ್ ಓವರ್ ಆಕ್ಟಿಂಗ್ ಇಷ್ಟ ಅಪ್ಪುಜಿ ಆಯ್ ಪೋದಾಂಡು ಶಾಯ ಕಡೆ ಬಂತುವರೀರು ಆಯ್ ಪೋದಾಂಡು ಯಾನೆ ಕಾಸರಗೋಡು ಓಕೆ ಬಗೀರಾ ಹಲೋ ಯಾನ್ ಕಾಸರಗೋಡು ಪಾಪು ಮಲಗಿದಾಳೆ ಆರ್ದಾನೆ ಪೋಯಿನಿ ಸಚಿನ್ ಅನ್ನೆ ರಾಯಗೊಂಜಿ ಕಾಲ್ ಬತ್ತನಂಚ ಪೋಯೆ ಸಚಿ ಅನ್ನ ಓಲೆರು ಪೋಯೆ ದಿವ್ಯಾ ಹರೀಶ್ ಹಲೋ ಬಂದಾರು ಕುಲ್ಫಿ ಅವರು ಹಾಯ್ ಅಕ್ಕ ವನಸಾಂಡೆ ಇರ್ನಾಂಡೆ ತಿಳಿನಿಕ್ಲು 36 ಜನ ಉಳ್ಳರು ಖಾಲಿ 7 ಜನ ಲೈಕ್ ಕೊಡ್ತಾರೆ ಹೇಗೆ ಇಷ್ಟ ಅಪ್ಪು ಜಾನತ ಲೈವ್ ವ್ಲಾಗ್ಸ್ ಮಾತ ಗಂಟೆ ತಣ್ಣು ಓ ಬೊಕ್ಕದಾಲ ಪಾತ್ರ ಉಂಡೆ ಲೈಕ್ ಡನ್ ಥ್ಯಾಂಕ್ ಯು ದಾಯ್ತನಪ್ಪ ನೋಡಿ ಬಂದಿತ್ತೆ ಹೆಂಗೆ ಮರತ್ತನು ಸಚಿನ್ ಅಕ್ಲಿಲ್ಲ ಮಸ್ತ್ ಕುಕ್ಕ ಅದನು ಅಕ್ಲಿಗೆ ಗೊತ್ತಿಜ್ಜಿ ವಿಷಯ ಗೊತ್ತು ನಿಕ್ ಮೊರನಿ ಮಂಗೆ ನೂಕುದು ಆಡ್ನಾಗನೆ ಗೊತ್ತಾಗ್ಲಿ ಕುಕ್ಕ ತುಂಡು ಬಂಡದು ಮಸ್ತ್ ಇತ್ತು ನೆಕ್ಕರೆ ಕುಕ್ಕ ಅವಲ ಸ್ಟ್ರಕ್ ಆಣ ಅಂದು ಹಾಯ್ ಮನೀಷಾ ಧರ್ಮಸ್ಥಳ ಪ್ರಮೀಳಾ ಹಲೋ ಯು ಆರ್ ಸಿಂಗಿಂಗ್ ಬ್ಯೂಟಿಫುಲ್ ಅಕ್ಕ ಯು ಆರ್ ಗ್ರೇಟ್ ಥ್ಯಾಂಕ್ ಯು ಸಿಸ್ ಮನೀಶ್ ಧರ್ಮಸ್ಥಳ ಪಲ್ಲೆ ಕೇಶವ ಕೆಚ್ಚು ಲೈಕ್ ಡನ್ ಥ್ಯಾಂಕ್ ಯು ಇನ್ನು ಇಷ್ಟ ಆಪುಂಡು ವ್ಲಾಗ್ ಮಾತಾ ಥ್ಯಾಂಕ್ ಯು ಚೈತನ್ಯ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಉಪ್ಪಲೆ ಕುಡ್ಲದ ಕಿರಿ ಕಪಲ್ ವನಸಾಂಡೆ ದಾದ ಕಜಿಪ್ಪು ವನಸಾಂಡ್ ಇರ್ನಾಂಡೆ ಯೋಗೇಶ್ ಪೂಜಾರಿ ಹಲೋ ಬಾಲೆ ಹುಷಾರುಲ್ಲಲು ಕಾಸರಗೋಡು ಗೊತ್ತುಂಡೆ ಖಂಡಿತ ಗೊತ್ತುಂಡು ನಮ್ಮ ಕೈತಲತೆ ಊರು ಗೊತ್ತುಂಡು ಬಾರಿ ದೊಂಬತೆ ಅಂಚಿ ಉಂಡ ದೊಂಬು ಮುಲ್ಪ ದೊಂಬುಡುಂದೆ ಕಣ್ಣಿಗೆ ಹಾಕೊಂದುಂಡು ಕಣ್ಣು ಎಲ್ಲಿ ಇಂಚಾತನು ಕಣ್ಣು ಹಾಯ್ ಆಶಾ ಗಾಣಿಗ ಇಂಚೊಲ್ಲರು ಗೌತಮ್ ವಿಶ್ವಕರ್ಮ ಮೇಡಮ್ ಮಾತಾಡೋದು ತುಳು ಮಾತಾಡ್ತೇನೆ ಕನ್ನಡವೂ ಮಾತಾಡ್ತೇನೆ ನಿಮ್ಗೆ ಯಾವ ಲ್ಯಾಂಗ್ವೇಜ್ ಬೇಕು ಹೇಳಿ ಚೂರು ಕೊಯ್ದು ಕಡಪಲೆ ವನಸಾಂಡ್ ಪ್ರಮೀಳಾ ಹಲೋ ಗೌತಮ್ ವಿಶ್ವಕರ್ಮ ಹಲೋ ಇಂಚೊಲ್ಲರು ಮಾಣಣ್ಣ ದಾದಂದ ಅರ್ಥಾಜಿ ವನಸಾಂಡ್ ಶಿವರಾತ್ರಿಗೆ ದಾದ ಸ್ಪೆಷಲ್ ಶಿವರಾತ್ರಿಗೆ ನೀ ಸಂಜೆ ಕಂಡರೆ ಒಪ್ಪೆಗೆ ಇನ್ನು ಲಾಗ್ ಅನ್ಪೆ ನಾವೇ ಸ್ಪೆಷಲ್ ಫೋಬನ ಸಂಜು ಏ ಸತ್ಯ ಬೋಯಾ ಆಯ ಪನ್ಪುನು ಕಂಡನಿಲ್ಲ ತೋಟ ಉಂಡತೆ ಅಡೆಗೆ ಪೋಯಿ ಕಂಡರನ್ ಅವನ ಕೇಸ್ ಅಪ್ಪು ಚತ್ತ ಬಾಸಿ ಜನ್ನೈ
ಅವು ಏರು ತಮಿಳತ್ತಿನಿ ಅವೇ ನಮ್ಮ ದಿಪ್ಪುಡು ತ್ರಿವಿಡಿ ಗಟ್ಟಿ ಹಲೋ ಅಷ್ಟಗಾಣಿಗ ವ್ಲಾಗ್ಸ್ ಇಷ್ಟ ಆಪುನ್ ಸೇಸ್ ವನಸಾಂಡ್ ಇರ್ನಾಂಡೆ ಥ್ಯಾಂಕ್ ಯು ಇಂಚನೆ ತೋಂದು ಪ್ಲೇ ವ್ಲಾಗ್ ಸ್ಪೆಷಲ್ ಅವೇ ಪಂಡದೆ ಸಂಜೆ ಕಂಡೆರೋ ಪೇನ್ ವ್ಲಾಗ್ ಅನ್ಪೆ ಪ್ರಸನ್ನಾಚಾರ್ಯ ಹಲೋ ಶಿವರಾತ್ರಿ ಅಕ್ಕ ಶಿವರಾತ್ರಿ ಇನ್ನು ಶಿವರಾತ್ರಿ ಮಾತೆಲ್ಲ ಶಿವರಾತ್ರಿದ ಶುಭಾಶಯಗಳು ಎಂಚೊಲ್ಲ ಮೇಡಮ್ ಅಂತ ಪುರ ಪನೊಚ್ಚಿ ಮಾರೆ ಯಾನ್ ಸೂಪರ್ ಇರೆಂಚೊಲ್ಲರು ಸರ್ ಗೌತಮ್ ವಿಶ್ವಕರ್ಮ ಓಕೆ ಲೈವ್ ಎಡ್ಡೆ ಆಪುಂಡು ಫ್ರೀ ಇತ್ತಂಡ ಓಕೆ ಬಿಸಿ ಇತ್ತಂಡ ಬಿದೆ ಇತ್ತಂಡ ಆಪುಜಿ ಇಲ್ಲ ಡಿಪ್ನಾಗ ಓಕೆ ಒಂದು ಟೈಮ್ ಪಾಸ್ ಆಪುಂಡು ಪಿಂಕಿ ಅಕ್ಕ ಇನಿ ವ್ಲಾಗ್ ಇಜ್ಜಿ ಕಾಯ್ತು ಅನ್ಪುಂಡು ಗೊತ್ತುಜಿ ಒಂಜಿ ಕಂಟೆಂಟ್ ಕೊರ್ಲದ ಕನಿಕ್ಲೆ ದಾಯ್ತ ವಿಷಯದ ಬಗ್ಗೆ ವ್ಲಾಗ್ ಪಾಡೋಡಿ ನಿಂದು ಹಾಯ್ ಬಬಿತಾ ದೇವಾಡಿಗ ಇಂಜೊಲ್ಲರು ಕನ್ನಡನ ತುಳುವ ಗೊತ್ತಜಿ ಹೇಗಿದ್ದೀರಿ ಬಾ ಕಣ್ಣು ಹಾಕೊಂಡು ದೊಂಬುಗು ಅಮ್ಮಿ ಹಲೋ ನಿತೇಶ್ಗೆ ಜಾಗರಣೆ ಕೊಲ್ವರೇನಿ ಅಂಚಿನ ಪುರ ಸೀನಿಜ್ಜಪ್ಪ ನಿದ್ರೆ ಒಂಜಿ ಬುಡ್ಪುಜಿ ಹಾಯ್ ಕದ್ದು ತಿನ್ನುವ ಮಜಾವೇ ಬೇರೆ ಅಲ್ವಾ ನಮ್ಮ ಸುರುಕು ರಡ್ಡು ಉಣ್ಕನ ಈ ರಡ್ಡು ಉಣೊಂದು ಬಲೆನ್ನ ಎನ್ನವನ ಸಾತನೆ ಕಡೆ ಈರೊಂಜಿ ಸಾಂಗ್ ಪಲ್ನೆ ಯಾನ್ ಸಾಂಗ್ ಪಂಡ ಮುಲ್ಪ 53 ಜನ ಉಲ್ಲಾರ ಮಾತ ಬಲಿಪ್ಪೇರು ಯಾನ್ ಸಾಂಗ್ ಪಂಡ ತುಳು ಅಷ್ಟೊಂದು ಗೊತ್ತಿಲ್ಲ ಮೇಡಮ್ ನಾವು ಚಿತ್ರದುರ್ಗ ಡಿಸ್ಟ್ರಿಕ್ಕಿಂದ ಮೇಡಮ್ ಓಕೆ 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 ಯಾನ್ ಹುಷಾರು ಲೆಕ್ಕ ಈರೆಂಚೊಲ್ಲಾರು ಯಾನ್ ಸೂಪರ್ ಇಲ್ಲ 27 and 28 ಹಂಟು ಗುರಿ ನೀರ್ಮಾರ್ಗ ಕೋಲ ಓಕೆ ಓಕೆ ಹಲೋ ಮಮತಾ ಪೂಜಾರಿ ಎಂಚೊಲ್ಲರು ದಿವ್ಯಾ ಹರೀಶ್ ಕೆ ವ್ಲಾಗ್ಸ್ ಒನಸ್ ಆಂಡ್ ಇನ್ನ ವ್ಲಾಗ್ ಇಷ್ಟ ಆಪುಂಡು ಥ್ಯಾಂಕ್ ಯು ಇಂಚನೆ ಸಪೋರ್ಟ್ ಮಲ್ತೊಂದು ಪ್ಲೇ ವ್ಲಾಗ್ ತುಪ್ಲೆ ದಿನೋಲ ತುಲೆ ಶೈರ್ ಬೇಗಾಡ ಪನೋಡತ್ತೆ ಯಾನು ಉನಂದೆ ಕಾಪುನಿ ಒನಸ್ಗೆ ಇರು ಪೋದು ಉಂಡುದು ಬಲೆ ಜಿನ ಲೈವ್ ನಂಚಿನದು ಇದು ಉಂಡುದು ಬಲೆ ಬೊಕ್ಕ ಕಮೆಂಟ್ ಮಾಡ್ಲೆ ಒಣ ಸಾಯಿ ಬೊಕ್ಕ ಕುಕ್ಕೆ ಕಜಿಪುವ ಕುಕ್ಕೆ ಪಂಡ ಕುಕ್ಕ ಅಂದ ಕುಕ್ಕತ್ತಪ್ಪ ಬಟಾಟೆ ಜೀವಿತಕ್ಕ ಹೌಸಿರೆಗೆ ಮುಟ್ಟನೆ ಇಜ್ಜಪ್ಪ ದೂರ ಮಸ್ತು ದೂರ ಕುತ್ತಾರು ಎಂಕ್ಲೆನ ಮಾಣಿ ಭಾರಿ ಮಾತಾಡ್ತೀರಾ ಮೇಡಮ್ ನಾನು ತುಳು ಮಾತಾಡ್ತಿದ್ದೇನೆ ತುಳು ಭಾಷೆ ನಮ್ಮದು ಸೊ ಹಾಗಾಗಿ ತುಳು ಮಾತಾಡ್ತಿದ್ದೇನೆ ಉಡುಪಿ ಕಾಪು ಮಾರಿಗುಡಿಟ್ಟು ಬ್ರಹ್ಮಕಲಶ ಬಲೆ ಶೋರ್ ಬರ್ಪ ಕಾಲಿಕ್ಕೆ ತಕ್ಕ ಕೋಲಕ್ಕ ನೀವಾಗಲೂ ಅದೇ ಥರ ಕಮೆಂಟ್ ಹಾಕಿದ್ರಿ ಯಾಕೆ ಅಂತ ಗೊತ್ತಾಗಲಿಲ್ಲ ಸೊ ನೀವು ಹೇಳಿ ನಾವು ಅದಕ್ಕೆ ಎಂತಂತ ಆನ್ಸರ್ ಮಾಡ್ತೇವೆ ಆಯಿತಾ ನೀವು ಅಂತ ಇದ್ದೀರಲ್ವಾ ಮತ್ತೇನಾದರೂ ಹೇಳಿಕ್ಕಿದ್ರೆ ಹೇಳಿ ಗಾಯ್ಸ್ ಮಾತಾಡುವ ಹಲೋ ಮೆಸೇಜ್ ಸ್ಟ್ರಕ್ ಆಯ್ತಾ ವಾಪಸ್ಸು ಸ್ಟ್ರಕ್ ಕಾಣ್ತಾನ ಬರೋದುಂಡ ಮರಲೆ ಬಾಸಜನೆ ಸಚಿನ್ ಕಾಲ್ ಮಂತೀನಿ ಮುಲ್ಪಾಡ್ದಿದೆ ಎದಾಯ್ತು ಕೇನಿಯ ಕಾಲ್ ಅಂತದ್ದು ಹಾಯ್ ಅಕ್ಕ ಊಟ ಆಯ್ತಾ ನನಗೆ ತುಳು ಸ್ವಲ್ಪ ಬರುದಿಲ್ಲ ಸರಿ ಅಂಡ ಲೈವ್ ಸರಿ ಇರೋದಿಲ್ಲ ಸ್ಟ್ರಕ್ ಅವನುಂಡು ಮಸ್ತ್ ಕಮೆಂಟ್ ಬೈದೆ ಉಂಟು ಹಾಯ್ ಅಕ್ಕ ಊಟ ಆಯ್ತಾ ನನಗೆ ತುಳು ಸ್ವಲ್ಪ ಬರೋದಿಲ್ಲ ಮಡಿಕೇರಿ ಓಕೆ ಲಚ್ಚು ಹೇಗಿದ್ದಾಳೆ ಲಚ್ಚು ಸೂಪರ್ ಅದೇಯಾ ಬೋರ್ಡ್ ಹೊಡೆದೇನಾ ಕನ್ಫರ್ಮಾ ಪೇಟ ಅವನಿಗೆ ಕಲಿಸ್ತೇನೆ ಮಂಗನಿಗೆ ಇವನು ಸಚಿನ್ ಸುಮ್ಮನೆ ಕಾಲ್ ಕೊಡ್ತಿದ್ದಾನೆ ಬರೋದುಂಡದ ಕರೆಕ್ಟ್ ಸ್ಟ್ರಕ್ ಅವನುಂಡ ನಿಜದ ಲಚ್ಚು ಹೇಗಿದ್ದಾಳೆ ಚೆನ್ನಾಗಿದ್ದಾಳೆ ಅಂದಿ ಬಲ್ಲೆ ಕಾಪುದ ಬ್ರಹ್ಮಕಲಶ ಇರೆಗ್ ಚರ್ಮುರಿ ಎತ್ಕೊರ್ಕ ಇಂಕ್ ಚರ್ಮುರಿ ಬರ್ಚಿ ಇಂಕ ಐಸ್ ಕ್ರೀಮ್ ಎತ್ಕೊರ್ಕೊಂಡು ಬರ್ಪೆ ನೀವು ಅರನ ಕಮೆಂಟ್ಗೆ ರಿಪ್ಲೈ ಕೊರೊರ್ಚಿ ಅವೇ ಅಕ್ಕ ಓಕೆ ಇನ್ನ ಗೋಲ್ಡ್ ಕಲೆಕ್ಷನ್ದ ವೀಡಿಯೋ ಪಾಡ್ಲೆ ನಮ್ಮ ಟಾತ್ ಗೋಲ್ಡ್ ಇಜ್ಜಿ ಆಂಡ್ ಇರೆಗೋಸ್ಕರ ಗೋಲ್ಡ್ ಕಲೆಕ್ಷನ್ದ ವೀಡಿಯೋ ಪಾಡ್ವೆ ಆಯನ ತೋಜೋಡ್ ಬೇತೆ ಅಕೌಂಟ್ ಮಲ್ಪೊನ್ ಮೆಸೇಜ್ ಆಯನ ತೋಜೋಡ್ ಬೇತೆ ಅಕೌಂಟು ಅದು ಪೆರ್ಲ ಯಾವು ಆಯ್ಗ ತುಳು ಬರ್ಪು ಜಾತ ಶಿವರಾತ್ರಿಗೆ ಜಾಗರಣೆ ಹೇಗೆ ನಡೀತಿದೆ ಮೇಡಮ್ ಜಾಗರಣೆ ಎಲ್ಲ ಮಾಡೋದಿಲ್ಲ ಸಚಿನ್ ಮಾಣಿ ಬರ್ಪೇರ ಆಯ್ತು ಬತ್ತಿತ್ತೆ ಪೋಯಿ ಕ್ವೆಶನ್ ಕೇಳ್ನೆ ಕ್ವೆಶನ್ ಸಂಜೆ ಒಂದು ಕ್ವೆಶನ್ ಬಂದ್ಬೆ ಕ್ವೆಶನ್
ಪೈಥಾಗೋರಸ್ ಹಾ, ಪೋಸ್ಟ್ ಆಫೀಸ್ಗೆ ತುಳುಟುದಾಯ್ತ ಪನ್ಪೇರು. ಆನ್ಸರ್ ಅನ್ಪ್ಲೆ. ನೀವು ಎಂಥ ಜಾಬ್ ಮಾಡುದು? ನಾನೊಂದು ನ್ಯೂಸ್ ಚಾನಲಲ್ಲಿ ನ್ಯೂಸ್ ಆ್ಯಂಕರ್ ಆಗಿ ಕೆಲಸ ಮಾಡ್ತಿದ್ದೇನೆ. ಹಾಯ್ ಅಕ್ಕ, ವನಸಾಂಡ ದಾದ ಸ್ಪೆಷಲ್ ವನಸಾಂಡ್ ಇನ್ನಾಂಡೆ ಎಂಕ್ ವೆಜ್ ನಿಕ್ಲೆಗ್ ದಾದ ಅಕ್ಕ ಮಸ್ತ್ ಪೊರ್ಲು ತೋಜ್ವರು. ಥ್ಯಾಂಕ್ ಯು ಮಮತಾ. ನೀರ್ಮಾರ್ಗ ಕೋಲಗ್ ಬರ್ಪ ಖಂಡಿತ. ಹಸ್ಬೆಂಡ ಮೊಬೈಲ್ ತೆತ್ಕೊರ್ರೆ ಪಲ್ಲೆ ಅಯ್ಯೋ ಪಂಡ ಪಂಡ ಸಾಕಂಡೆ ಎಂಕ್ಲದೆ ತೊಂದ್ರೆ ಬಿಡ್ಪುಜೀರು ಅವೇ ಬಂಗಾತೀನಿ ಯಾನ್ ಮೊಬೈಲ್ ತೆತ್ತುನೆ ಪಂಡೆ ಅವಲ ಬಿಡೊಂದು ಇಜ್ಜೇರು ಆರ್ಲ ತೆತ್ಕೊರ್ಪುಜೇರು ಉಂದು ಆ್ಯಂಡ್ ಅಣ್ಣೆಲ್ಲ ಲೈವ್ ತಗೊಂದುಲ್ಲೇರ ಗೊತ್ತಿಜಿ ಇಂಬಿಯನ ಸಂಜು ಲೈವ್ ತಗೊಂದುಲ್ಲೆ ನಿರೀಕ್ಷಾ ಲಚ್ಚು ಒಲಲು ಲಚ್ಚು ಜೆತ್ತಲು ಶಿವರಾತ್ರಿಗೆ ದಾದ ಮಲ್ಪಲೆ ಪಿಂಕಿ ಅಕ್ಕ ಕಂಟೆಂಟ್ ಬೈಯಡ್ ತಿನ್ನಿ ಮಲ್ಪುಜರ ಸ್ಪೆಷಲ್ ದಾಲ ಸ್ಪೆಷಲ್ ಅಜ್ಜಿ ಬಾರದ್ರೆ ತಡ್ಡಿ ಅನ್ಪೇರು ಉಂಡು ಆತೆ ಐಸ್ ಕ್ರೀಮ್ ಕಾಸ್ಟ್ಲಿ ಆಪುಂಡು ಐಕೆ ಚರ್ಮುರಿ ಇತ್ತೆ ಚರ್ಮುರಿದ ರೇಟ್ ತುಂಡ ಐಸ್ ಕ್ರೀಮ್ ಯಾವನ್ ತೋಜುಂಡು ತುಲೇರೆಗ್ 10 ರೂಪಾಯಿದ ಕ್ಯಾಂಡಿ ತಿಕ್ಕೊಂಡು 20 ರೂಪಾಯಿದ ಒಂದು ಗಡ್ಬಾಡ್ ತಿಕ್ಕೊಂಡು ಮಿನಿ ಗಡ್ಬಾಡ್ ಇರೆಗ್ ಚರ್ಮುರಿಗೆ 30 ರೂಪಾಯಿ ಕೊರ್ಪುನ ಬದಲ 10 ರೂಪಾಯಿ ಸೇವ್ ಆಪುಜೆ ತುಲೆ ಯಾನ್ ಇರೆಗ್ ಈಸಿ ಆಪುಂಡದು ಚರ್ಮುರಿ ಬೊರ್ಚಿ ಐಸ್ ಕ್ರೀಮ್ ದತ್ಕೊರ್ಲೆ ಪನ್ನಿ ತುಲೆ ಇರಿತ್ತ ಅಲ್ಪರ್ತೆ ತಿರ್ಗಾರು ಇರೆಗೆ ಕಾಸ್ಟ್ಲಿ ಆಪುಂಡು ತುಲೆ ಗೌತಮ್ ಹಲೋ ಇರ್ಕೋಲಾಗ ಬಲೆ ಓಕೆ ಹಲೋ ಸುನೀತಾ ಅಂಚೆ ಕಚೇರಿ ಅತ್ ಪೋಸ್ಟ್ ಆಫೀಸ್ಗೆ ತುಳುಟು ದಾದ ಪನ್ಪೇರು ಇಲ್ಲ ಜೀವಿತ ಇಷ್ಟ. ಥ್ಯಾಂಕ್ ಯು ದಿವ್ಯಾ ಹರೀಶ್. ಪಿತ್ತಗೋಸ್ಕರನ ಪ್ರಮೇಯ ಪೈಥಾಗೋರಸ್ಪನ ಪ್ರಮೇಯ ಅಂಚನ ಯೂಟ್ಯೂಬ್ ಲೈವ್ ಚಾನಲ್ ಹೇಗೆ ಮಾಡಿದ್ದೀರಾ ಲೈವ್ ಚಾನಲ್ ಹೇಗೆ ಮಾಡಿದ್ದೀರಾ ಅಂತ ಹೇಳಿದರೆ ನನಗೆ ಅರ್ಥ ಆಗಲಿಲ್ಲ. ನೆಕ್ಸ್ಟ್ ವ್ಲಾಗ್ ಇನಿ ಪಾಡುವೆ ನಾನು ಆವಡತ್ತೆ ನಾನು ಅದಕ್ಕೆ ಎಡಿಟ್ ಆದು ಪಾಡೋಡತ್ತೆ ದಾಯ್ ತಂದು ತೂಕ ಪನ್ಪೆ ನೀ ಬರು ಲೈವ್ ಒಂದು ಸ್ಕಿನ್ ಕೇರ್ ಇದ್ದಿಂದ ಹೇರ್ ಕೇರ್ದ ಬಗ್ಗೆ ಅದನ್ನೊಂದು ಪಾಡೋಡು ಬಂದುಲ್ಲೆ ತೂಕ ದಾದ ಅಪ್ಪನ ಬಂದು ಎಂಜುಲ್ಲರ್ ಸೂಪರ್ ಹಳ್ಳಿ ಮನೆ ದೇ ಲೈಕ್ ಸಮಥಿಂಗ್ ಅಕ್ಕ ವಾಟ್ ಎವರ್ ಕಮೆಂಟ್ ಯು ರೀಡ್ ಯು ರಿಪ್ಲೈ ಪೇಷಂಟ್ಲಿ ಟು ಎವ್ರಿ ಒನ್ ಪೇಷಂಟ್ಲಿ ಕೊಡಬೇಕಾ ಇಲ್ಲದಿದ್ದರೆ ಎಲ್ಲರ ಕಮೆಂಟ್ ಓದಿಲ್ಲ ನನ್ನ ಕಮೆಂಟ್ ಓದಲಿಲ್ಲ ಅಂತ ಅವರಿಗೂ ಬೇಜಾರಾಗುತ್ತೆ. ಸೊ ಆನ್ಸರ್ ಅಂಚೆ ಕಚೇರಿ ಕನ್ನಡ ಪನ್ಪುನು ಸ್ಟ್ರಕ್ಕ ಅವನುಂಡ ಅಂಚೆ ಕಚೇರಿ ಕನ್ನಡ ಪನ್ಪುನು ಏನ್ ತುಳುಟು ದಾದ ಪನ್ಪೆರಿಕೆ ಇನ್ನಿ ತುಳುಟು ದಾದ ಪನ್ಪೇರು ಪಲ್ಲೆ ಎಸ್ ಭುಜಂಗ ಶೆಟ್ಟಿಗಾರ್ ಹಲೋ ಹೊರಗೆ ಇತ್ತೇನೆ ರಾತ್ರಿ ಆದ್ರೆ ಗುಡ್ ನೈಟ್ ಪೋಲೆ ಚಪ್ಲೆ ಇಲ್ಲ ಫ್ಯಾಮಿಲಿ ಕೋಲ ಪಲ್ಲೆ ಓಕೆ ಪೆಟ್ಟಿಗೆದ ಜಾಗ ಅತ್ತು ಚೂರು ಚೇಂಜ್ ಉಂಡು. ಹಾಯ್ ಪೋಸ್ಟ್ ಆಫೀಸ್ ತುಳುಟು ಟಪ್ಪಲ್ ಕಚೇರಿಯ ಟಪ್ಪಲ್ ಸರಿ ಕಚೇರಿ ಟಪ್ಪಲ್ ಸರಿ ಟಪ್ಪಲ್ ನಲ್ಪೇರಿ ಟಪ್ಪಲ್ ಕಚೇರಿ ತಪ್ಪು. ಊಟ ಆಯ್ತಾ ಅತ್ತ ಟಪ್ಪಲ್ ಸರಿ ಕಚೇರಿ ಊಟ ಆಯ್ತಾ ಮೇಡಮ್? ಆಯ್ತು, ನಿಮ್ದಾಯ್ತಾ? ನೆಕ್ಸ್ಟ್ ವ್ಲಾಗ್ ಆಯ್ನಾತ್ ಬೇಗ ಗೊತ್ತಿಜಿ ನಾನು ತುಳು ಕಲಿಬೇಕು ಅಂತ ಇದ್ದೀನಿ ಮೇಡಮ್. ಹೌದಾ, ನೀವು ದಿನ ಲೈವ್ಗೆ ಬನ್ನಿಲಿ ತುಳು ಕಲಿತೀರಾ? ಹಲೋ ಆರ ಅಣ್ಣಲ ಅಮ್ಮಗಳ ಲೈವ್ ಲೆಪ್ಪೆ ಬೇತೆ ಕ್ವಶನ್ ಕೇನಿ. ಓಕೆ, ಕ್ವಶನ್ಗೆ ಆನ್ಸರ್ ಗೊತ್ತಿಜಿ ಪನ್ನೊಂದುಲ್ಲಾರೆ. ಟಪ್ಪಲ್ ಜಾಗೆ ಟಪ್ಪಲ್ ಕೊಟ್ಟಿ ಅಂದು ಪನ್ಪೇರಿಗೆ ಎಂಕಲ ಗೊತ್ತಿಜಿ ಟಪ್ಪಲ್ ಕೊಟ್ಟಿ ಅಂದು ಪನ್ಪೇರಿಗೆ. ಬೊಕ್ಕ ಪೌಡರ್ಗೆ ತುಳುಟು ದಾದ ಪನ್ಪೇರು ಪಲ್ಲೆ ಪೌಡರ್ಗೆ ತುಳುಟು ದಾದ ಪನ್ಪೇರು ಪಲ್ಲೆ ಯಾನ್ ಈಗಲೆಗೆ ಪೂರತ್ತೆ ಕೇಂಡ ಹೋಸ್ಟ್ ದಪ್ಪಗೆ ಇಂಕ ಕ್ವಶನ್ ದಿಕ್ಕುಜಿ ಇನ್ನು ಮುರಾಣಿ ಕ್ವಶನ್ ಕೇಂದಿತ್ತೆ ಹೋಸ್ಟ್ ಮಲ್ಪುನಂಗ ಅಂಚಾದ ಪೌಡರ್ ಉಂಡತೆ ನಮ್ಮ ಮೋನೆಗೆ ಪೌಡರ್ ಪಾಡೋತುಲೆ ಅವೆಕ್ ತುಳುಟು ದಾದ ಪನ್ಪೇರು ಪಲ್ಲೆ. ಟಪ್ಪಲ್ ಕೊಟ್ಯ ಕಜಿಪು ವೆಜ್ ಬಟಾಟೆ ಬಾ ಮಿಷಿನ ಮಿತ್ತು ಕುಲ್ಲುದು ಸೂಜಿ ತಾಗಿಸಿನಾರು ಮುಳ್ಳು. ಹಲೋ ಸುಪ್ರೀತಾ MK ಇಂಚೊಲ್ಲರು ಸಂಜೆ ಬರೋಡಿಗೆಡೆ ಲೈವ್ಗೆ ಜಾಯಿನ್ ಆಗೋಡಿಗೆ ಬಲ ಅಲ್ಪ ಪಂತೇರು ಅಮ್ಮ ಅಲ್ಲ ಬರಂದ ಅಮ್ಮ ಜೆತ್ತದೇರು ಅರನ ಲಕ್ಕುಜೇರು ಇನ್ನಿ ರಜೆನೆ ರಜೆ ಮಲ್ತೀನಿ ಅಂಚಿನ ಕ್ವೆಶನ್ ಬೊರ್ಚಿ ಅವು ತುಳು ಕಲ್ಪೆರೆ ಕೆಲವುದಕ್ಲೆಗೆ ತುಳುತ ವರ್ಡ್ ಗೊತ್ತುಪ್ಪುಜಿ. ಸೊ ಐಕ ಅದಕ್ಕೆ ನ್ಯಾನ್ ತುಕ ಪೌಡರ್ಗೆ ತುಳುಟು ದಾದ ಪನ್ಪೇರು ಪಲ್ಲೆ ತುಕ ಆತ ಮಂಡೆ ತುಕ ಬೊನ್ಯ ಪನ್ಪುನಿ ನೆಕ್ ಬೂದಿಗೆ ಬೊನ್ಯಗೆ ಗೀತಕ್ಕ ಇರು ಉಲ್ಲರೆ ಕಡ್ ಕಮೆಂಟ್ ಮಾಡ್ನತ್ತ
ಸುಣ್ಣದ ಪೆಟ್ಟಿಗೆ ಅತ್ತು ಬೊನ್ನೆ ಮಾಡಿ ಮಾಡಂತೆ ತೋಟ ಅಲ್ಲೇ ಗೀತಕ್ಕ ಬೊನ್ನೆ ಮನೆ ತೋಟಕ್ಕೆ ಬಾಡೋನಿತ್ತರ್ಗೆ ಯಾನು ಹುಷಾರುಲ್ಲ ಈ ರೇಂಜಲ್ಲ ಯಾನ್ ಸೂಪರ್ ತಪ್ಪಲ್ ತಮಿಳಲ್ಲಿ ಸೇಮ್ ಪೋಸ್ಟ್ ಅಂತಾರೆ ಹೌದಾ ಓಕೆ ಓಕೆ ಪುಡಿ ಪುಡಿ ಅತ್ತು ಬೊಲ್ದು ಸುಣ್ಣ ಅತ್ತಿ ಬೊಲ್ದು ಸುಣ್ಣ ಅತ್ತು ನಿಕಲು ಒಂಜಿ 2 ನಿಮಿಷ ಕೊರ್ಪೆ 2 ನಿಮಿಷ ಪಂಡರ್ನ ಆನ್ಸರ್ ಪನ್ಪುಜಿ 2 ನಿಮಿಷ ಪನಂದ ಎತ್ತಂಡ ಆನ್ಸರ್ ಪನ್ಪೆ ನೆನಪು ಪನ್ಪಲೆ 2 ನಿಮಿಷ ಯಾಕೆ ಕಡೆಗೆ ಮರ ತಗೊಂಡು ಹೋಗ ಆರು ಓಲೇರಿಯೇ ಹೇರಿಯೇ ಹೇರಿ ಸಂಜು ಮೂಲೆ ಎಲ್ಲಿ ಮೂಲು ಹಾಯ್ ಮನ್ಪು ಸಂಜು ಗೀತಕ್ಕ ಗುಂಜಿ ಹಾಯ್ ಮನ್ಪು ಗೀತಾ ಅಶೋಕ್ ಎನ್ನ ಮಗಲು ಆಂಜನಕ್ಲ ಕೈಕ ಪೊಪ್ಪು ಜಾಲಿ ಏನ ಕೈಕಲ ಪೊಪ್ಪು ಜಾಲಿ ಎನ್ನ ಕಂಟನ ಕೈಕ ಮಾತ್ರ ಪೊಪ್ಪುನು ಆಂಡ ಸಂಜು ಮಾಮು ಹಂಡ ಆಂಡಲೆ ಆಯ್ ಓಲ್ ಇತ್ತಲ್ಲ ಪೊಪ್ಪಿ ಆಯ್ ಓಲು ಇತ್ತೆ ಓಲಾಂಡ ಫಂಕ್ಷನ್ ದಪ್ಪಾಗ ಸಂಜೊಂಜಿ ತೋಜಿಂಡ ಆಯ್ನ ಇತ್ತರೆ ಪೊಪ್ಪಾಲ್ ಆಯ್ಡ ಬಾರಿ ಸಂಜು ಮಾಮು ನಡೆ ಪೋಯಿ ಪಂಡ ಬುಲಿಪ್ಪುನಲ ಉಂತುಣು ಪೂರಲ ಉಂತುಣು ಸೀದಾ ಅಡಿಗು ನಪ್ಪಲ್ ಪಾಡು ನಡ್ಕೊಂಡು ಪೋಪುನೇನೆ ಸೀದಾ ಸಂಜು ಮಾಮು ಕರೆಕ್ಟ್ ಆನ್ಸರ್ ಯಾನ್ ಮೇಡಮ್ ಪೋಸ್ಟ್ ಆಫೀಸ್ ಏನು ಕರೆಕ್ಟ್ ಆನ್ಸರ್ ಏನು ಮೇಡಮ್ ಪೋಸ್ಟ್ ಆಫೀಸ್ ಏನು ಅದೇ ನಾನು ಹೇಳಿದಲ್ವಾ ಪೋಸ್ಟ್ ಆಫೀಸ್ಗೆ ತುಳುವಲ್ಲಿ ಹೇಳೋದು ಟಪ್ಪಲ್ ಕೊಟ್ಟಿ ಅಂತ ಹೇಳ್ತಾರೆ ಪೌಡರ್ ಓ ಕಂಪೆನಿಂದ ಇಜ್ಜಿ ಓ ಕಂಪೆನಿದ ಲಾಪುಂಡು ಐಕ್ ತುಳುಡು ದಾದ ಪನ್ಪೇರು ಪಲ್ಲೆ ಪೌಡರ್ ಪನ್ಪಿನ ವರ್ಡ್ಗೆ ತುಳುಡು ದಾದ ಪನ್ಪೇರು ಪಲ್ಲೆ ಯಾವ ಕಂಪೆನಿ ಬರ್ಚಿ ಏಂಚವುಲ್ಲ ವನಸಾಂಡಿ ನಾಂಡೆ ಇರನ ಹಸ್ಬೆಂಡ್ ಇಜ್ಜೇರ ಆರಿಜ್ಜೇರು ಮುಲ್ಪ ಇಜ್ಜೇರು ಆರು ಬೇಲೆ ಪೋತೇರು ಇಲ್ಲಾಲ್ ಉಪ್ಪೋಡು ಮೋಸ್ಟ್ಲಿ ಇಲ್ಲಾಲ್ ಧೂಳು ಅತ್ತು ಸಂಜು ಮಾಮು ವಾ ಸಂಜು ಅಜ್ಜೆರತ್ತು ಸಂಜು ಮಾಮು ಇಂಕ್ ಮೆಗ್ಗ್ಯತ ಅಂಚಂಡ ಎನ್ನ ಮಗಲಿಗೆ ಮಾಮು ಅಪ್ಪುಣತ್ತ ಅಂಚ ಸಚಿನ್ ಅಣ್ಣೆ ಓಲೇರು ಆಯನ ಇಲ್ಲಡೆ ಪೋಯಿ ಧೂಳು ಗೀತಾ ಜೆ ಶೆಟ್ಟಿಯೇ ದಾನೆ ಪಲ್ನೆಗೆ ಗೀತಾ ಅಶೋಕ್ ಅಂಚನಾ ಅಶೋಕ್ ಗರಾಟೆ ಅಂದ್ರೆ ಏನು ಗರಾಟೆ ಗೊತ್ತಿಲ್ಲ ಧೂಳು ಅತ್ತಿ ಆ ಟೈಮ್ ಆಡತ ಪೊಡಿ ಬಿರ್ಕುನ ತಪ್ಪಲ್ಲ ಅತ್ತು ಸಂಜು ಮಾಮ್ ಪೌಡರ್ಗೆ ತುಳುಟು ನಿಕ್ಲೆಗ್ ಏರೆಗ್ಲ ಗೊತ್ತುಪ್ಪಂದು ಮಾತ್ರ ಯಾಲಂದು ಇನ್ಸ್ಟಾಗ್ರಾಮ್ ಬೊಕ್ಕ ಫೇಸ್ಬುಕ್ ಬರೋಂದು ಉಪ್ಪುಣತೆ ಅಂಚೆಂಗ ಗೊತ್ತು ದೂಸೇಲ್ ಅಂದು ಪನ್ಪೇರು ಪೌಡರ್ಗೆ ತುಳುಟು ದೂಸೇಲ್ ಅಂದು ಪನ್ಪೇರು ಬೇತೆ ವರ್ಡ್ ಪನ್ಪೇರ ಗೊತ್ತಿಜಿ ದೂಸೇಲ್ ಅಂದು ಪನ್ಪೇರು ಆತು ಗೊತ್ತು ತಪ್ಪಲ್ ಕೊಟ್ಟೆ ಓಕೆ ಅಮ್ಮ ನಲ್ಪ ದಾದ ಗಮ್ಮತ್ ದಾಲೆಜ್ಜಿ ಗಮ್ಮತ್ ಅಂಚಿನ ಪುರ ದಾಲೆಜ್ಜಿ ದೂಸೇಲ್ ಬೊನ್ಯ ಪನ್ಪೇರು ಬೊನ್ಯ ಬೂದಿಗತಿ ಪನ್ಪುನು ಪೌಡರ್ ಗತ್ತು ಸುನಿಲ್ ಪೂಜಾರಿ ಬೊನ್ಯ ಪನ್ಪುನು ದೂಸೇಲ್ ಪೊಡಿ ಎಸ್ ಕರೆಕ್ಟ್ ವಂಡರ್ ನನ್ನೆಲ್ಲ ಉಂಡು ಯಾನ ನನ್ನ ಮೊಬೈಲ್ ಮೊಬೈಲ್ ಟೈಪ್ ಮಲ್ತದಿ ಒಂದೆ ಇಂದು ಪೂರ ಇಲ್ಲಿ ಗೊತ್ತುಪ್ಪುಂಡು ತುಳು ತಕ್ಲೆಗೆ ಅಡ್ಡ ಮರಟ ಬೊಡ್ಡೆ ಜೆತದಿ ದಾದ ಮಲ್ನೆಗೆ ದೂಸೇಲ್ ಪೊಡಿ ಹಾಯ್ ಸಂಜು ಹೌ ಆರ್ ಯುಗೆ ಫೈನ್ ಸಂಜು ಫೈನ್ಗೆ ಸಂಜು ಪನ್ ಹುಷಾರುಲೆ ಪನ್ ವೆಂಕಟ್ ವೆಂಕಟೇಶ್ ಗುಜ್ಜೆ ಅಲ್ಲ ಪೆಲಕಾಯಿ ಗುಜ್ಜೆ ಸಣ್ಣದಲ್ಲ ಅಡ್ಡ ಮರದಲ್ಲಿ ಬೊಡ್ಡ ಅಂತ ಹೇಳಿದ್ರೆ ದೊಡ್ಡ ಇರೋದು ಗುಜ್ಜೆ ಅಲ್ಲ ಇದು ಪೆಲಕಾಯಿ ಅಲ್ವಾ ಸೊ ಹಾಗಾಗಿ ಪೆಲಕಾಯಿ ಈಸ್ ಕರೆಕ್ಟ್ ಆನ್ಸರ್ ಕೋಕೋನಟ್ ಶೆಲ್ಗೆ ಏನ್ ಅಂತಾರೆ ಕೋಕೋನಟ್ ಶೆಲ್ಗ ತಾರಾಯಿ ಶೆಲ್ ಎಣ್ಣೆ ಅಂತಾರ ಶೆಲ್ ಎಂಕ್ಲೆಗೆ ತಾರಾಯಿ ನನ್ಪುನ ದೂಸೇಲ್ ನೆಕ್ಸ್ಟ್ ಕ್ವೆಶನ್ ಕೇಳಿ ಕ್ವಶನ್ ನಾನೋರ ಲೈವ್ ಬನ್ನಾಗ ಬರೆದಿಯೊಂದೆ ನೆಟ್ ಪೂರ ಉಂಡು ಮೊಬೈಲ್ಡ್ ನೆನಪಂಡೆ ಮಲ್ಲಿಕಾ ಶೆಟ್ಟಿ ಸಿಂಪಲ್ ವ್ಲಾಗ್ ಹಲೋ ಇಲ್ಲ ವ್ಲಾಗರಾ ಡೆನಿಟಾ ಜಸ್ಟಿನಾ ಹಲೋ ಸುಪ್ರೀತಾ ಎಂ ಕೆ ಕ್ವೆಶನ್ ಕೇಳಿ ನನ್ನಲ್ಲ ಕ್ವೆಶನ್ ಅವೇ ಪೂರ ಖಾಲಿ ಅಂಡಿಗೆ ಕ್ವೆಶನ್ ನನ್ನ ಎಲ್ಲೆ ನನ್ನ 2 ಕ್ವೆಶನ್ ಎಲ್ಲೆ ಕ್ಯಾನ್ ಪೆಲಕಾಯಿ ಈನ ಸಂಜು ಅನ್ನ ಸಚಿನ್ ಅಣ್ಣನ ಜಾಬ್ ದಾದೆ ಸಂಜುನ ಜಾಬ್ ನಿನ್ನದ ಜಾಬ್ ದಾದೆಯಾ ಮಣಿಪನ್ನೆ ಕುಲ್ಲಿಂಗ್ ఆయన ಜಾಬ್ ಮಣಿಪನ್ನೆ ಕುಲ್ಲುನ ఆయన ಜಾಬ್ ಸಂಜುನ ಬೊಕ್ಕ ಬ್ಯಾಂಕ್ ಅಕೌಂಟೆಂಟ್ ಆಯೆ ಸಚಿನ್ ಆಕ್ಸಿಸ್ ಬ್ಯಾಂಕ್ ಅಕೌಂಟೆಂಟ್ ಆದುಲ್ಲೆ
ಆಕ್ಸಿಸ್ ಪುತ್ತೂರ್ಗು ಪೋಂಡ ಆಯ್ ಉಲ್ಲೆ ತೂಲೆ ಗುಜ್ಜೆ ಆಗಿ ಪೆಲಕಾಯಿ ಆಗುವುದು. ಹೌದು ಗೀತಕ್ಕ, ಗುಜ್ಜೆ ಆಗಿ ಪೆಲಕಾಯಿ ಆಗೋದು, ಪೆಲಕಾಯಿ ಆದ ನಂತರ ಅಡ್ಡಿ ಆಗೋದು. ಹಲೋ ಪೆಲಕಾಯಿ ಪೆಲಕಾಯಿ ಎಸ್ ಎಸ್ ಪೆಲಕಾಯಿ ಗುಜ್ಜೆ ಗೊಂತೆ ಪಿಂಕಿ ಅಕ್ಕ. ತಿಪ್ಪಿ ತಿಪ್ಪಿಗೆ ಎಕಡ್ಕೆ ಏನ ಕ್ವಶನ್ ಓಕೆ ಓಕೆ ತಿಪ್ಪಿ ಪನ್ಪೇರು ಓಕೆ. ಲೋನ್ ಕೊರ್ವೇರತ ಕೊರ್ವೆ ಕೊರ್ವೆ ಇರ್ ಪಲ್ಲೆ ವಿಜಯ ಕವಿತನ ಸಬ್ಸ್ಕ್ರೈಬರ್ ವಲ್ಲೆ ಕೊರ್ವೆ ಅಂಚವನರ್ಚಿ ಸಚಿನ್ ಅಭಿಮಾನಿನಲ್ಲೇ ಕೊರ್ವೆ ಸಚಿನ್ ಹಾಯ್ ಅನಿರ್ನ ಫ್ಯಾನ್ ನಲ್ಲೇ ಕೊರ್ವೆ ಕಟ್ಟೋಡು ಮಾತ್ರ ತಿಂಗಳು ಕಟ್ಟೋಡ ಮಾತ್ರ ಇಜಿನ ಧರ್ಮ ಬರ್ಪುಜಿ ಇನಿ ಎಂಟರ್ಟೈನ್ಮೆಂಟ್ ಇಜ್ಜ ಆಯ್ನಿ ಆಯನ ಬ್ಲಾಕ್ ಬಂದಕ್ಕೆ ಇತ್ತೆ ಕಡ್ಮುಟ್ಟ ಆಯ್ ಒಟ್ರಸ್ ಪಾತಿರ್ನಿಯ ಆಯ್ ಕನ್ನಡ ಬಾತಿರುಡಿಗೆ ಎಂತ ತುಳುವರಿ ಮಾತಾಡೋದು ಅಂಚ ಐಕಿನಿ ಚಾಲೆಂಜ್ ಬಾರ್ದು ತುಳುಟ್ಟೆ ಬಾತಿರೋದಿಲ್ಲ. ಬತ್ತೆಗೆ ಏನಂತಾರೆ ಬಟ್ಟೆಗೆ ಏನಂತಾರೆ ಎಂದ ಕುಂಟು ಕುಂಟು ಸಂಜುನು ಕುಳ್ಳಾದು ದೆತೋನಾಡು ನೀನನ್ನು ಕುಳ್ಳಾದೆ ತೋರಡಿಗೆ ಲೋನಿಯಾ ಎಂಚಿನವು ಈರುವರ ಜಾತ್ರೆದ ಪಗ ಪೂರ ರೆಗ್ಲ ಬರೋಡೆ ಈರುವರ ಜಾತ್ರೆದ ಪಗ ಪುರಲ್ಗ ಬರೋಡೆ ಬರ್ಕ ಬರ್ಕ ಎಂಗ್ಲ ಪೂರ ಒಟ್ಟಿಗೆ ಬರ್ಪ ಅಲಸಿನನ್ನು ವನಸಾಂಡೆ ನೆಕ್ಸ್ಟ್ ಲೈವ್ ಕೇಳಲೆ ಗಮ್ಮತ್ ಹಾಕೊಂಡು ಶೋರ್ ಎಲ್ಲ ಲೈವ್ಗೆ ಬರ್ಪೆ ಎಲ್ಲ 1 ಗಂಟೆ ಹಿಡಿದ್ರೆ 2 ಗಂಟೆ ಲೈವ್ 16:30 ಹಿಡಿದ್ರೆ 2 ಗಂಟೆದು ಲೈವ್ ಬರ್ಪೆ ಲೈವ್ಗೆ. ಇನ್ನ ಚಟ್ಟಿ ಜೋಸ್ತಿ ಒಲ್ಲೇರು ಏರು ಹಾಯ್ ಪ್ರವೀಣ್ ಹಲೋ, ಸುಪ್ರೀತಾ ಎಂ ಕೆ ಹಲೋ, ಪ್ರಮೀಳಾ ಹಲೋ. ಪೆಲಕಾಯಿ ಅಲ್ಲ ಅದು ಪೆಲ್ಲಕಾಯಿ ತಾನೆ ಅಲ್ಲ ಪೆಲ್ಲಕಾಯಿ ಅಲ್ಲ ಪಿಲ್ಲಕಾಯಿ ಅಲ್ಲ ಅದು ಪೆಲಕಾಯಿ. ಹಲಸಿನ ಹಣ್ಣಿಗೆ ಪೆಲಕಾಯಿ ಅಂತ ಹೇಳುದು ತುಳುವಲ್ಲಿ. ಚಿಯಾನಿನಿ ಆಂಡಲ ಒಂಜಿ ಎಂಟರ್ಟೈನ್ ತೂಡ್ ಬಂದು ಮನಸ್ಸು ಮಲ್ಪುನಂದಿತ್ತೆ ಇರಗಿತ್ತು ದಾದ ಎಂಟರ್ಟೈನ್ಮೆಂಟ್ ಬೋರ್ಡೆ ಸಂಜುಲೆ ಅಲ್ಲ ಗಲಾಟೆ ಅಂತ ನೋಡ ಸಂಜುಲ್ಲೆ ನಮ್ಮೊಟ್ಟಿಗೆ ಅಕ್ಕಲು ಪೂರ ಬತ್ತನ ಸಂಖ್ಯರ ಬಂಗೊಂಡು ಹ್ಯಾಪಿ ಹ್ಯಾಪಿ ಶ್ರೀನಿವಾಸ್ ಹಲೋ ಯೂಟ್ಯೂಬರ್ ಜಡ್ಡಿ ಇದು ಇಂಡೈರೆಕ್ಟ್ ಆದ ಪನೊಡ್ಚಿ ದಾಲ ಪಂಡ್ರೆ ಎತ್ತಂಡ ಡೈರೆಕ್ಟ್ ಆದ ಪಲ್ನೆ ದಾದ ವಿಷಯ ದಾಯಗ್ ಕೇಂಡರ್ ಡೈರೆಕ್ಟ್ ಆದ ಪಲ್ನೆ ಓಕೆನಾ. ಫುಲ್ ಸಪೋರ್ಟ್ ಆಯ್ಕ್ ಗಲಾಟೆ ಮಲ್ಪನಿಗೆ ಪೂರ ಫುಲ್ ಸಪೋರ್ಟಾ ದಾಯ ಕಾಂಟ್ರವರ್ಸಿ ಬಂದ್ಪೊಡು ಬಂದ ಆಯ್ ಗಲಾಟೆ ಅನ್ಪರ್ ದಾದ ಉಂಡು ಪಲ್ನೆಗೆ ಪಾಪಾಯ್ ಆಯ್ ಪಾಪ ಮಸ್ತ್ ಎನ್ನ ಮೆಗ್ಗಿತುಲೆ ಪಾಪಾಯ್ ಮಸ್ತ್ ಪಾಪಾಯ್ ಕಂಡ್ರೆ ಬೋಯ ಗೀತಕ್ಕ ದೇ ಇನ್ನ ತೋಟ ಕಂಡೇರ ರೆಡಿ ಆತಿ ತೂಲೆ ಎಕ್ಕಡೆ ಬಂತೆ ಇದು ಲಾಗ್ ಇದು ಲೈವ್ ಸ್ಟಾರ್ಟ್ ಆಗಿತ್ತರ ಗೊತ್ತಿಚ್ಚಿ ಇನಿ ಶಿವರಾತ್ರಿಗೆ ಇನ್ನ ತೋಟ ಕಂಡ್ರೆ ಬರ್ತೀನಿ ಎಂಕಿಲ್ದ ಪಿರಾವೆ ಇನ್ನ ತೋಟ ಈ ಪೋಪುನೆ ಅಲ್ಲ ನೀ ಕುಕ್ಕುದ ಮರಲ ಉಂಡು ಲಾಸ್ಟ್ ಅಟ್ ಕುಕ್ಕುಂಡು ಈಗಾತಗುಲ್ಲೇರಿಜಿನಲ್ಲ ತೆಲುಗು. Akka, I want to ask you a question. Don't be angry with me. What happened when you said about Sanju's girlfriend in the vlog? Anchana? ಎಂಕಲ್ ಪೊಕ್ಕಡೆಗೆ ಡೋಂಗಿ ಅನ್ಪುನು ಆಕ್ಚುಲಿ ಆಗಲ್ಲ ವಿಜ್ಜಿ ಪೊಕ್ಕಡೆ ಆಗಿ ತಿನ್ನಕ್ಲೆ ಪೂರ ಡೋಂಗಿ ಅನ್ಪುನು ಆಯೇ ಎರಡ ಪಾತ್ರ ನಿತ್ತಂಡ ಆಯನ ಕಾಂಟ್ಯಾಕ್ಟ್ ಇದು ವಾಟ್ಸಪ್ ಚಾಟ್ ಮಾಡ್ತೊಂದು ಉಪ್ಪೆತ್ತ ಅಲ್ಪ ಏನಾಡ ಪುದರ್ ಇತ್ತಂಡ ಆ ಪುದರ್ನೆ ಪಂಡದು ಪೊಕ್ಕಡೆ ಡೋಂಗಿ ಅನ್ಪುನ ಆಗ ವಿಷಯ ಐತೆ ಐಕದ ಈಗ ಕೋಪ ಅರ್ಪುನು. ಲಕ್ಷ್ಮಿತಾ ಕಲ್ಲಡ್ಕ ಹಲೋ, ಈ ರೀತಿ ಇತ್ತೆ ಮಸ್ತ್ ಲೈಕ್ ಅಪರಕ್ಕ ಕ್ಯೂಟ್ ಥ್ಯಾಂಕ್ ಯು ಅಪ್ಪಗಂಡ ದುಂಬು ಲೈಕ್ ಅವ್ನು ನಿಜಂಡೇರೆಗು ಅಯ್ಯೋ ಅಶೋಕನ್ನೇ ರೆಡಿ ಉಲ್ಲೇರವೇ ಅಲ್ಲ ಕಂಡೇರೆ ಒಡ ಅಶೋಕಣ್ಣ ರೆಡಿ ಉಲ್ಲೇರಿಗೆ ಗೀತಕ್ಕ ದೇ ಇಟ್ಲು ಪೂರ ಜೆತ್ತಿ ಬೊಕ್ಕ ಪೋಪನ ಪ್ಲಾಂಟ್ ಉಲ್ಲೇ ಅಶೋಕಣ್ಣ ಪಲ್ಲೆ ಫಸ್ಟ್ಗೆ ಕಂಡೇರ ರೆಡಿ ಉಲ್ಲೇ ಕ್ಯಾಮರಾ ತಿರುಕು ಪಟಾಕಿ ದಿಯೋಡಿರಿಕ್ಕು ಮಕ್ಕ ಓಹೋ ಹೋ ಆರು ಪರಿಚಯ ಆತೀನಿ ಎಂಕ್ ಸೆಪ್ಟೆಂಬರ್ ಅವೆಂಚ ಚಡ್ಡಿ ದೋಸ್ತಾಪುನು ಎಂಕಾರು ಮೆಗ್ದಿ ಒಂಜಿ ಬೆಸ್ಟ್ ಮೆಗ್ದಿ ಫ್ರೆಂಡ್ಲ ಅಂದು
ಐನ್ ಇಂಡೈರೆಕ್ಟ್ ಆದ್ ಪನ್ಪುನ ಅಗತ್ಯ ಇಜ್ಜಂಡ್ ದಾಯಗ ಪಂಡ ಏನ್ ಮೊರ నుంచి ಕಮೆಂಟ್ ತೂತೆ ಭವ್ಯ ಇರ್ನ ಕಮೆಂಟ್ ಇರ್ ಇನ್ನೆಟ್ಟ ಗೊತ್ತಿಜ್ಜಿ ಕಮೆಂಟ್ ಪಾರ್ದಿತ್ತದ ಅದನ್ನ ಓಕೆ ಮಲ್ಲೆಜ್ಜಿ ಯಾನವೆನ್ ಪೂರ ಅಡೆಗೆ ಬುರ್ದು ಬಿಡ್ತೆ ಆ ವಿಷಯನ ಸೊ ನನ್ನ ವಿಷಯ ಅವು ಬೊರ್ಚಿನ ಹಾಕೊಂಡು ಪೊಕ್ಕಡೆ ವಿಷಯನ ಒಕ್ಕುಡ ಜಾಸ್ತಿ ಆದ ಒಪ್ಪುನೆ ಇತ್ತೆಂಚಿನ ಗೊತ್ತುಂಡೆ ನಮ್ಮಲ್ಪ ಕೋರಿಲು ಪುರಲ್ಲ ಕೋರಿಲು ಪೋದು ಓಲ್ ಎಡ್ಡೆ ಪ್ಲೇಸ್ ಉಂಡು ಅಲ್ಲೇ ಪೋದು ಒಕ್ಕೋಂದು ಕುಲ್ಲುನು ಅಂಚೆನೆ ಕೆಲವುದಕ್ಲು ಉಪ್ಪಿರು ಒಕ್ಕೋಂದು ಕುಲ್ಲೇರೆ ಸೊ ಅಕ್ಲೆಗ್ ಪೂರ ಟೈಮ್ ಕೊರ್ರ ಆಪುಜಿ ಕೋರಿ ಒಕ್ಕೋಂದಿತ್ತಿನ ಕೋರಿನ ದೇರುಡು ಆತ ಕೋರಿ ಒಕ್ಕೋಂದಿತ್ತಿನ ಕೋರಿನ ದೇರುಡು ಕಲ್ಲ ಬತ್ತಾವ ಇಜ್ರ ಕಲ್ಲಡಿ ದಕ್ಕುನು ಇಂಕಲು ಜಾಸ್ತಿ ಕಲ್ಲ ಬತ್ತಾವ ಸಂಜೆ ಕಲ್ಲಡಿ ದಕ್ಕುವೆಗೆ ಹಲೋ ಅಲ್ಲ ಜಲ್ಲಿ ಕಲ್ಲಿ ಎನಿ ಇಜ್ಜಕ್ಕ ಇನ್ನ ವ್ಲಾಗ್ ರೀಸೆಂಟ್ ಆದ ತೂಯರ್ ಸ್ಟಾರ್ಟ್ ಮಾಡ್ತೀನಿ ಓಕೆ ನನ್ನ ಡೈಲಿ ತೂಲೆ ಅವೇ ಡೈಲಿ ವ್ಲಾಗ್ ಮಾಡ್ಬೆ ತೋಟಗ್ ನಾಯಿನ ಬುಡ್ಲೆ ಕಲ್ವಿರ್ ಬರ್ಪುಜೇರು ಹೆಂಕಲೆ ತೋಟನೇ ಇಜ್ಜಿ ಬೇತಕ್ಲ ತೋಟಗ್ ಪಾರೆ ಅಂತದುಲ್ಲೇ ದೇರೆಗೆ ಬಲ್ಲಿ ಕಜಿಪ್ ಮಲ್ತು ತಿನ್ನೋಡು ದೇರೆಗೆ ಬಲ್ಲಿಯ ಕಜಿಪು ಮಲ್ತು ತಿಂದ ತಪ್ಪತೆ ಬೊಕ್ಕೊರಿನ ಕೋರಿಯಾಂಡ ಇಲ್ಲದ ಕೋರಿಯಾಂಡ ಸಾಂಕ್ರ ನಮ್ಮನೆ ಅಂತ ಅಂಚ ಬೇಜಾರಾಪುಜ ಅಂಚ ಬೇತಕ್ಲ ಕೋರಿಯಂಡ ದೇರುನೆ ಒಕ್ಕೊಂದಿತ್ತನ ಕಲ್ಲಡ್ ಬತ್ತಾವನು ಊಟ ಆಯ್ತು ನಿಮ್ದಾಯ್ತೆ ವಿಶ್ವ ಅವರೇ ಚೈತು ಹಲೋ ಆಂಡಲ ಇನಿ ಕಂಡೋಲಿ ಅರೆಡ ಪಂಡು ದಾಂಡತಿ ಗೀತ ಎಂಕ್ಲಲ್ಪ ಇಪ್ಪುನು ಪಿರಾವು ಎಂಕ್ಲ ಇಲ್ಲದ ಪಿರಾವು ಉಪ್ಪುನು ಗೀತಕ್ಕನ ತೋಟ ಅಂಚಾದು ಎಂಕ್ಲು ಕಂಡೆರೆ ಪೋಂಡ ಕನ್ಫರ್ಮ್ ಅದು ಗೊತ್ತಾಪುಡು ಗೀತಕ್ಕ ಎಂಕ್ಲಿತ ಪಂಡು ದಾಂಡೆ ಯಾರನ್ನ ತೋಟಗೆ ಬೊಪ್ಪ ಪಂಡದು ನನ್ನ ಕಂಡ್ರೆ ಗೋರ ಆಪುಚಿ ಸತ್ಯ ಆಪುಚಿ ಅವಳು ಕಂಡೆರೆ ಖಾಲಿ ಬಜ್ಜಾಯಿ ಮಾತ್ರ ಬೆತ್ತಿದ ಆಲೆಜ್ಜಿ ಅವಳು ದೆತ್ತು ಮಾತು ಪೆಜ್ಜಿ ದಿಪ್ಪೇರು ಕಜಿಪು ದಾದ ವೆಜ್ ಕಟ್ಟದ ಕೋರಿ ತಿನಾಡು ಕಟ್ಟದ ಕೋರಿ ಆಸೆ ಪುಡು ಮಾರೆ ಪನುಡ್ಚಿ ಹಲೋ ಎನ್ನಿಂದುಂಡು ಹಲೋ ಅಮಸರ ಮಲ್ತರ್ ಕೋರಿನ ಕಜಿಪು ಮಲ್ಪನ ವಿಷಯ ಬೂತಗ್ ಎರಡಿಂದ ಅವು ವಿಷಯ ಎರದಿಂದ ರೀಸೆಂಟ್ ಆದತು ಇನಿ ಮೂವಿಯು ಮೂವಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ತುಳು ಪಿಕ್ಚರ್ ಎಂಚಿನ ಗೊತ್ತುಂಡೆ ಏನು ದುಂಬು ಮಸ್ತ್ ಫಿಲ್ಮು ತೂನಿತ್ತೆ ಏನು ಇಂಕ ಸರಿ ನೆನಪುಂಡು ಫಸ್ಟ್ ಮೂವಿ ಅನ್ನ ಥಿಯೇಟರ್ ತೂಗಿನ ಗೊತ್ತುಂಡೆ 6 - 2 5 = ಅವೆಂಚಿನ ಬೇ ಫಿಲ್ಮ್ 6 - 2 5 = ಎಂಚಿನ ಒಂದಾತ ಹಾರರ್ ಮೂವಿ ಇತ್ತನತೆ ಫಸ್ಟ್ ಮೂವಿ ತೂಯಿನೇ ನಾವು ಅವಳ ಕಾಲೇಜಿಗೆ ಬಂಕ್ ಮಾಡ್ದು ಓದ್ತೀನಿ ಸೆಕೆಂಡ್ PUC ಡಿಪ್ಪುನಾಗ ಎಂಕಲ್ ಡಿಗ್ರಿ ಡಿಪ್ಪುನ ಪೂರ ಕಾಲೇಜಿಗೆ ಬಂಕ್ ಮಾಡ್ದು ಮಸ್ತ್ ಮೂವೀಸ್ ತೂನಿತ್ತ ಇತ್ತೆ ಮೂವೀಸ್ ತೂಪುಜೆ ಹೆಂಗೆ ಮೂವಿದ ಮಲ್ಲ ಮರಲಿತ್ತಂಡು ಮೂವಿ ತೂಪುನು ಅಕಲ್ಲಕ್ಕನೆ ಅನುಕರಣೆ ಮಲ್ತು ತೂಪುನು ಅಂಚ ಪುರ ಇತ್ತಂಡು ಇತ್ತ ಪುರ 6 - 5 = 2 ಅಂತ ಕರೆಕ್ಟ್ ಫಸ್ಟ್ ಮೂವಿ ತೂಯಿನೇ ನಾವು ಐದಕ್ಕ ಸಾಧಾರಣ ಮೂವಿ ತೂಯಿ ಇದಕ್ಕಿತ್ತ ರೀಸೆಂಟ್ ಅದು ತೂಯಿನಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಬಾಲಯಕನ ಮೂವಿ ತೂಯರನೆ ಆತಿಜಿ ಅವಳ ಚಾನಲ್ ಕಡೆದು ಚಿಟ್ಚಾಟ್ ಇತ್ತನ ಸೊ ಐಕೋಸ್ಕರ ಪೋಯಿನಿ ನಾನು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಪ್ರೀಮಿಯರ್ ಶೋ ತೂತೀನಿ ನಿಖಲ್ ಫ್ರೈಡೆ ತೂದುಪ್ಪರ್ ಯಾನ್ ಸಂಡೇ ತೂತೆ ಮೂವಿ ರಿಲೀಸ್ ಆಪನೆ ಕೊಂಜಾರಗ ದುಮ್ಮು ಮೂವಿ ತೂಪೇನ್ ತುಳು ಮೂವಿ ಬರ್ತಂಡ ದಯಪಂಡ ಪ್ರಮೋಷನ್ಸ್ ಉಪ್ಪುಣತ್ತ ಸೊ ಅಂಚಾದು ನಮ್ಮ ಇಲ್ಲಲ್ಲಿ ಕೋರಿ ಉಂಡು ಅಂದೆ ಓಕೆ ಇನಿ ಬರುವೆ ಸಂಜು ಅಂಚನ ಕೋರಿನ ಕಂಡೆರೆ ಸಂಜು ಎಲ್ಲೆ ಕಾಂಡೆ ರೆಡಿ ಆಲೆ ಪೆಟ್ಟು ತಿನ್ಯರೆ ರೆಡಿ ಉಲ್ಲಿ ಏತು ಪೆಟ್ಟಿದ್ದೇನಲ್ಲ ಅಂಜಿ ಕ್ಯಾಮರಾ ಯೂಸ್ ಮಲ್ತು